ಕುಡರ ಮಾತೆರೆಲ್ನ ಎದುಕೊಂಡು ತುಂಬುದ ಲೇಸಿಡು ಪ್ರಸ್ತಾವನೆ ಬೊಕ್ಕ ಸ್ವಾಗತನ ಮಲ್ಪಲು ದಕ್ಷಿಣ ಕನ್ನಡ ಶಾಮ್ಯಾನ ಮಾಲಕರ ಸಂಘ ಮಂಗಳೂರು ಘಟಕದ ಅಧ್ಯಕ್ಷರಾಯಿನಂಚಿನ ಶ್ರೀ ಕ್ಲೇವರ್ ಡಿಸೋಜ. ದಕ್ಷಿಣ ಕನ್ನಡ ಶಾಮ್ಯಾನ ಮಾಲಕರ ಸಂಘ ಮಂಗಳೂರು ಘಟಕ 5 ವಲಯವನ್ನೊಳಗೊಂಡ ಒಂದು ಸುಂದರವಾದ ಕುಟುಂಬ. 200 ಸದಸ್ಯರು. ಪ್ರತಿಯೊಬ್ಬರು ಅವರವರ ಕೆಲಸ ಕಾರ್ಯದಲ್ಲಿ ಮಗ್ನರಾಗಿರುವವರು. ವರ್ಷದಲ್ಲಿ 365 ದಿನಗಳಲ್ಲಿ ಒಂದು 200 ದಿವಸ, 180ರಿಂದ 200 ದಿವಸಗಳು ಬಿಡುವಿಲ್ಲದ ಕೆಲಸ ಮಾಡುವವರು. ಇಂಥ ಕೆಲಸ ಮಾಡುವವರು ನಾವು. ನಮಗೆ ಮನೋರಂಜನೆ ಜೀವನ ಅಂತ ಇರುವುದು ಕಡಿಮೆ. ನಾವು ಬೇರೆಯವರ ಸೇವೆಗಾಗಿ ಮೀಸಲಿಟ್ಟವರು. ಒಂದು ಬೆಳಿಗ್ಗೆ 5 ಗಂಟೆಗೆ ನಮಗೆ ಫೋನ್ಗಳು ಬರಲಿಕ್ಕೆ ಪ್ರಾರಂಭವಾಗ್ತವೆ ಸೀಸನ್ನಲ್ಲಿ. ಹಾಗೆ ರಾತ್ರಿ 12, 1, 2 ಗಂಟೆ ತನಕ ವಿವಿಧ ರೀತಿಯಲ್ಲಿ ವರ್ಕ್ ಲೋಡ್ ಇರ್ತದೆ. ಇಂಥ ಒಂದು ವರ್ಕ್ ಲೋಡನ್ನು ಸ್ವಲ್ಪ ಮಟ್ಟಿಗೆ ಆದರೂ ನಿಭಾಯಿಸುವ ಒಂದು ಪ್ರಯತ್ನ ಇದೊಂದು ಸ್ನೇಹ ಸಮ್ಮಿಲನವಾಗಿದೆ. ಯಾಕೆಂದರೆ ನಮ್ಮದು ಈಗ 5 ವಲಯಗಳನ್ನು ಮಾಡುವಾಗ ಎಲ್ಲರನ್ನು ಒಟ್ಟಿಗೆ ಸೇರಿಸಲಿಕ್ಕೆ ಆಗುವುದಿಲ್ಲ. ಆದುದರಿಂದ ವಿವಿಧ ವಲಯಗಳಲ್ಲಿ ಈಗ ಮೊನ್ನೆ ನಾವು ಮಂಗಳೂರಿನಲ್ಲಿ ಮಾಡಿದ್ದೆ MS ಗಾರ್ಡನಲ್ಲಿ. ಇದೀಗ 2ನೇ ಪ್ರಯತ್ನ ಉಳ್ಳಳದಲ್ಲಿ. ಒಳ್ಳೆಯ ಒಂದು ರೆಸ್ಪಾನ್ಸ್ ಸಿಕ್ಕಿದೆ. ಅದೇ ರೀತಿ ಒಳ್ಳೆ ರೀತಿಯಲ್ಲಿ ಇಂಥದ್ದೊಂದು ಟೆನ್ಷನ್ ಫ್ರೀ ಆಗಿ ಒಂದು ಸಂಜೆ ಹೊತ್ತನ್ನು ಕಳೆಯುವ ಒಂದು ನಮಗೆ ಪ್ರಯತ್ನಕ್ಕೆ ಖಂಡಿತವಾಗಿ ಯಶಸ್ವಿ ಸಿಕ್ಕಿದೆ. ಪ್ರಪ್ರಥಮವಾಗಿ ತಮಗೆಲ್ಲರಿಗೂ ನಾನು ಮೊದಲನೇದಾಗಿ ಬಂದವರಿಗೆ ಸ್ವಾಗತವನ್ನು ಕೋರುತ್ತೇನೆ. ನಮ್ಮೊಂದಿಗಿದ್ದಾರೆ ಶ್ರೀಮನ್ ಬಾಬು KV ಜಿಲ್ಲಾಧ್ಯಕ್ಷರು. ಬಾಬು KV ದೂರದ ವಿಟ್ಲದಿಂದ ಒಂದು 3 ವರ್ಷದ ಮೊದಲು ಮಂಗಳೂರಿಗೆ ಬಂದು ಬರೀ ಒಂದು 5-6 ಮಂದಿಯನ್ನು ಒಟ್ಟುಗೂಡಿಸಿ ಸತತ ಎಡೆಬಿಡದೆ ಒಂದು ಸಂಘಟನೆ ಮಂಗಳೂರಿನಲ್ಲಿ ಆಗಲೇಬೇಕು, ಶಾಮ್ಯಾನದರು ಒಟ್ಟಾಗಲೇಬೇಕೆಂದು ಹೇಳಿದವರು. ಇವರ ಮಾತನ್ನು ಕೇಳಿ ಹಿಂದಿನ ಬೆಂಚಲ್ಲಿ ಕುಳಿತುಕೊಂಡು ನೆಗಡಿದವ ನಾನು. ಆಗಲಿಕ್ಕೆ ಸಾಧ್ಯ ಉಂಟಾ, ರೇಟ್ ನಮಗೆ ಬರಲಿಕ್ಕೆ ಸಾಧ್ಯ ಉಂಟಾ ಶಾಮ್ಯಾನದಲ್ಲಿ ಅಂತ. ಆದರೆ ಛಲ ಬಿಡದೆ ದೂರದ ವಿಟ್ಲದಿಂದ ಪ್ರತಿಯೊಂದು ವಾರಕ್ಕೆ ಬಂದು ನಮ್ಮನ್ನು ಒಟ್ಟುಗೂಡಿಸಿ ಇವತ್ತು ಬರೀ ಮಂಗಳೂರು ಘಟಕದಲ್ಲಿ 200 ಚಿಲ್ಲರೆ ನಾವು ಮಾಲಕರು ಇದ್ದೇವೆ. ಇದೊಂದು ಅವರ ಪ್ರಯತ್ನಕ್ಕೆ ಸಂದ ಫಲ. ಅವರನ್ನು ನಾನು ಪ್ರಪ್ರಥಮವಾಗಿ ಸ್ವಾಗತಿಸ್ತೇನೆ ಸರ್. ಅದೇ ರೀತಿ ನಮ್ಮೊಂದಿಗೆ ವೇದಿಕೆಯಲ್ಲಿದ್ದಾರೆ ನಮ್ಮ ಜಿಲ್ಲಾ ಕಾರ್ಯದರ್ಶಿ ಅವರಾದ ಶ್ರೀಮನ್ ಶಿವಪ್ರಸಾದ್ ಹೆಗ್ಡೆ. ಮೇರೆಗೆ ಯೋಜನಾ ಶಾಮಿಯಾನದ ಶ್ರೀ ನವೀನ್ ಮೇರು ಬತ್ತದ ಪೂಕೊರ್ದು ಗೌರವಿಸಿರುವಂದಕ್ಕೇನೊಂದಿಲ್ಲ. ಶಿವಪ್ರಸಾದ್ ಹೆಗ್ಡೆ ಅವರು ಆಕ್ಟಿವ್ ಆಗಿ ನಮ್ಮ ಕಾರ್ಯದರ್ಶಿಯವರಾಗಿದ್ದಾರೆ. ಪ್ರತಿಯೊಂದು ವಿಷಯದಲ್ಲಿ ನಮಗೆ ಮಾರ್ಗದರ್ಶಕರಾಗಿದ್ದಾರೆ. ಪ್ರತಿಯೊಂದು ವರದಿಯನ್ನು ಅಚ್ಚುಕಟ್ಟಾಗಿ ಇಡುವಂಥದ್ದು, ನಮಗೆ ಸರ್ಕಾರಿ ಸವಲತ್ತು ಇತರ ವಿಷಯಗಳ ವಿಷಯದಲ್ಲಿ ನಮ್ಮ ಗ್ರೂಪಿಗೆ ಮಾಹಿತಿಯನ್ನು ಕೊಟ್ಟು ನಮಗೆ ಎಚ್ಚರಿಕೆಯನ್ನು ಕೊಟ್ಟು ಇಂಥ ಒಂದು ಸೌಲಭ್ಯ ಉಂಟು ಅದನ್ನು ನೀವು ಮಾಡಬೇಕಾಗಿ ತಿಳಿಸುವರು ಸರ್. ನಮಗೆ ಸ್ವಾಗತ. ಅದೇ ರೀತಿ ನಮಗೆ ಇವತ್ತು ಅತಿಥಿಯಾಗಿ ಬಂದಿದ್ದಾರೆ ಡಾಕ್ಟರ್ ಅರುಣ್ ಉಳ್ಳಾಳ್. ಇವರು ಸೇಂಟ್ ಆಗ್ನೆಸ್ ಕಾಲೇಜಲ್ಲಿ ಕನ್ನಡ ಪ್ರೊಫೆಸರ್ ಆಗಿದ್ದಾರೆ. ಇವರ ಹತ್ರ ಮೊನ್ನೆ ನಾನು ಕೇಳಿದ್ದೆ ತಮ್ಮ ಕಿರು ಪರಿಚಯವನ್ನು ನಮಗೆ ಕಳುಹಿಸಿ ಅಂತ. ನಾನೇ ಆಶ್ಚರ್ಯವಾದ ಇವರ ಡಿಗ್ರಿಗಳನ್ನು ನೋಡಿ. ಅದೇ ರೀತಿ ಇವರು ಕಲಿತ ವಿಷಯಗಳನ್ನು ನೋಡಿ ನನಗೆ ಖಂಡಿತವಾಗಿ ಆಶ್ಚರ್ಯವಾಗಿದೆ. ಇವರು ನಮ್ಮೊಂದಿಗೆ ಈ ಒಂದು ಶಾಮ್ಯಾನ ಮಾಲಕರೊಟ್ಟಿಗೆ ಇವತ್ತು ನಮ್ಮೊಂದಿಗೆ ಇರುವುದು ನಮ್ಮದೊಂದು ಭಾಗ್ಯ ಸರ್. ತಮಗೆ ವೆಲ್ಕಮ್. ಮೇರೆಗೆ ಶ್ರೀ ಕಟೀಲ್ ಶಾಮಿಯಾನದ ವೇಣುಗೋಪಾಲ್ ಶೆಟ್ಟಿ ಮೇರು ಪೂಕೊರ್ದು ಗೌರವಿಸಿರು ಬಂದು ವಿನಂತಿ ಮಾಡ್ತಂದಲ್ಲ. ನಮ್ಮೊಂದಿಗೆ ಇನ್ನೊಬ್ಬ ಅತಿಥಿ ಇದ್ದಾರೆ ಮಿಸ್ಟರ್ ದಯಾನಂದ್ ಗಟ್ಟಿ ಪಿಲಿಕೋರು. ವಲಯದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘದ ಅಧ್ಯಕ್ಷರಾಗಿದ್ದಾರೆ. ಒಳ್ಳೆಯ ಸಮಾಜ ಸೇವಕರು. ಬಹಳ ಒಂದು ಸರಳ ವ್ಯಕ್ತಿತ್ವ ಅವರದ್ದು. ಇಲ್ಲಿ ಎಂಟ್ರೆನ್ಸ್ಗೆ ಒಳಗೆ ಬರುವಾಗ ನನಗೆ ನಂಬಲಿಕ್ಕೆ ಆಗೋದಿಲ್ಲ ಅವರ ಸರಳತೆಯನ್ನು ನೋಡಿ. ಸರ್ ತಮಗೂ ಸ್ವಾಗತ. ಮೇರೆಗೆ ಶೃಂಗಾರ ಶಾಮಿಯಾನದ ಮಾಲಕರಾಯನ ಶ್ರೀನಿವಾಸ್ ಮೇರೆ ಪೂಕೊರ್ದು ಗೌರವಿಸಿರು ಬಂದಕ್ಕೇನೊಂದಿಲ್ಲ. ನಮ್ಮೊಂದಿಗಿದ್ದಾರೆ
ಶ್ರೀಮಾನ್ ಉಮನಾಥ್ ಸುವರ್ಣ, ನಮ್ಮ ಸ್ಥಾಪಕ ಅಧ್ಯಕ್ಷರು ಮಂಗಳೂರು ಘಟಕದ. ನಾವೊಂದು ಬರೀ ಒಂದು 10-15 ಮಂದಿ ಇರುವಾಗ ಬಹಳ ಒಂದು ಕಷ್ಟದಲ್ಲಿ 2 ವರ್ಷಗಳನ್ನು ಪ್ರತಿಯೊಂದು ಮೀಟಿಂಗಿಗೆ ನಮಗೆ ಖಂಡಿತವಾಗಿ ಇಂಥ ಒಂದು ಸಂಘಟನೆ ಬೇಕು ಅಂದರೆ ಪ್ರತಿಯೊಂದು ಮೀಟಿಂಗಿಗೆ ಬಂದು ಎಲ್ಲ ಜವಾಬ್ದಾರಿಗಳನ್ನು ಹೊತ್ತು ಇವತ್ತೊಂದು ಈ ಸಂಘಟನೆ ಇಷ್ಟೊಂದು ದೊಡ್ಡ ಮಟ್ಟದಲ್ಲಿ ಬೆಳೆಯಬೇಕಾದ್ರೆ ಇವರು ಆ ದಿವಸ ಚಿಕ್ಕ ಗಿಡಕ್ಕೆ ಹಾಕಿದ ನೀರು ಇವತ್ತು ಫಲ ಕೊಡ್ತಾ ಇದೆ. ಸರ್, ತಮಗೂ ಸ್ವಾಗತ. ಶ್ರೀ ದುರ್ಗಾ ಶಾಮಿಯಾನದ ಮಾಲಕರಾಯ ನೆಂಚಿನ ಪದ್ಮನಾಭ್ ಮೇರು ಬತ್ತದು ಪೂಕೋರ್ತು ಗೌರವಿಸಲು. ನಮ್ಮೊಂದಿಗಿದ್ದಾರೆ ಶ್ರೀಮಾನ್ ಭಾಸ್ಕರ್ ಗಟ್ಟಿ, ಉಳ್ಳಾಳ ವಲಯದ ಇವರು ಸಂಘಟನಾ ಕಾರ್ಯದರ್ಶಿಯಾಗಿದ್ದಾರೆ. 1 ತಿಂಗಳ ಹಿಂದೆ ನಾವಿಲ್ಲಿ ಸಭೆ ಸೇರುವಾಗ ಅವರ ಹತ್ರ ನಾವು ಇದೊಂದು ಯೋಚನೆ ಅಂತ ಹೇಳಿದ್ದೆವು, ಉಳ್ಳಾಳ ವಲಯದಲ್ಲಿ ಇಂಥ ಒಂದು ಸ್ನೇಹ ಸಮ್ಮೇಳನ ಆಗಬೇಕಂತ. ಇವತ್ತಿನ ಒಂದು ಸಂಪೂರ್ಣ ಜವಾಬ್ದಾರಿಯನ್ನು ಒಳ್ಳೆಯ ರೀತಿಯಲ್ಲಿ ಅಚ್ಚುಕಟ್ಟಾಗಿ ಅವರು ನಿರ್ವಹಿಸಿ ಈ ಒಂದು ಕಾರ್ಯಕ್ರಮಕ್ಕೆ ಅವರು ಸಾಕ್ಷಿಯಾಗಿದ್ದಾರೆ. ಸರ್, ತಮಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಸೇಕ್ರೆಡ್ ಹಾರ್ಟ್ಸ್ ಶಾಮಿಯಾನದ ಮಾಲಕರಾಯ ನೆಂಚಿನ ಹಾರಲ್ ಡಿಸೋಸ ಮೇರು ಬತ್ತದು ಪೂಕೋರಡು ಬಂದಕ್ಕೆ ಏನೊಂದಿಲ್ಲ. ನಮ್ಮೊಂದಿಗಿದ್ದಾರೆ ಶ್ರೀ ರಹೀಂ UBM, ದಕ್ಷಿಣ ಕನ್ನಡ ಶಾಮಿಯಾನ ಮಾಲಕರ ಸಂಘದ ಇವರು ಉಪಾಧ್ಯಕ್ಷರು ಆಗಿದ್ದಾರೆ. ಇವರು ನಾವು ಪ್ರಪ್ರಥಮವಾಗಿ ಇಲ್ಲಿ ಉಳ್ಳಾಳಕ್ಕೆ ಬರುವಾಗ ಈ ತೊಕ್ಕೋಟಿ ಏರಿಯಾಕ್ಕೆ ಬರುವಾಗ ನಮಗೆ ಯಾವುದೇ ರೀತಿಯ ರೆಸ್ಪಾನ್ಸ್ ಇರಲಿಲ್ಲ. ಆದರೆ ರಹೀಂ ಸರ್ ಅವರು ಪ್ರತಿಯೊಂದು ಸಲ ನಮ್ಮೊಟ್ಟಿಗೆ ಬಂದು ನೀವು ಏನು ಹೆದರಬೇಡಿ, ಇಂಥ ಒಂದು ಸಂಘಟನೆ ಅಗತ್ಯ ಉಂಟು, ನೀವು ನಮ್ಮೊಟ್ಟಿಗೆ ಬನ್ನಿ, ನಾನು ನಿಮಗೆ ಪ್ರತಿಯೊಂದು ಅಂಗಡಿಯನ್ನು ತೋರಿಸ್ತೇನೆ ಎಂದು ಈ ಒಂದು ಉಳ್ಳಾಳ ವಲಯ ಇಷ್ಟೊಂದು ಡೆವಲಪ್ ಆಗಲಿಕ್ಕೆ ಅವರೇ ಪ್ರಮುಖ ಕಾರಣ. ಅವರಿಗೆ ನಾನು ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತೇನೆ. ಸೌಕರ್ಯ ಶಾಮಿಯಾನದ ಮಾಲಕರಾಯ ನೆಂಚಿನ ಶ್ರೀ ಮೋಹನ್ ಗಟ್ಟಿ ಮೇರು ಬತ್ತದು ಪೂಕೋರ್ದು ಗೌರವಿಸಲು ಬಂದಕ್ಕೆ ಏನೊಂದಿಲ್ಲ. ಅದೇ ರೀತಿ ಇಲ್ಲಿ ನಮ್ಮೊಂದಿಗಿದ್ದಾರೆ ನಮ್ಮದೇ ಫೀಲ್ಡಿನ ಶಾಮಿಯಾನ ಮಾಲಕರು. ಈ ವಾರದಲ್ಲಿ ತುಂಬ ಬ್ಯುಸಿ ವರ್ಕ್ ಉಂಟು, ಪ್ರತಿಯೊಬ್ಬರಿಗೂ ತುಂಬ ವರ್ಕ್ಲೋಡ್ ಉಂಟು. ಆದರೂ ಈ ಒಂದು ಸಂಜೆಯ ಹೊತ್ತಲ್ಲಿ ಈ ಒಂದು ಸ್ನೇಹ ಮಿಲನಕ್ಕೆ ತಾವು ಬಂದಿದ್ದೀರಾ. ತಮಗೆಲ್ಲರಿಗೂ ಸ್ವಾಗತವನ್ನು ಕೋರಿ ನನ್ನ ಸ್ವಾಗತ ಭಾಷಣಕ್ಕೆ ಪೂರ್ಣ ವಿರಾಮವಿತ್ತೇನೆ. ಥ್ಯಾಂಕ್ ಯು. ಸ್ವಾಗತ ಕೋರೊಂದು ಮೇರೆಗೆ ಪಿತಾ ಶಾಮಿಯಾನದ ಶ್ರೀ ಹಜೀಜ್ ಮೇರು ಬತ್ತದು ಪೂಕೋರ್ದು ಗೌರವಿಸಲು ಬಂದು ವಿನಂತಿ ಮಾಡ್ತೊಂದಿಲ್ಲ. ಕಾರ್ಯಕ್ರಮಡ್ಲ ಒಂಜಿ ತುಡರ್ ಪೊತ್ತಾದು ಒಂಜಿ ದೀಪನ ಸಭೆನು ಉದೀಪನ ಮಲ್ಪನಂಚಿನ ಕಾರ್ಯ ನಡಪಡು ಅಂಚನೆ ದುಂಬುದ ಲೇಸಿ ಬೈದಿನಂಚಿನ ನಮ್ಮ ಜಿಲ್ಲಾಧ್ಯಕ್ಷರು ಶ್ರೀ ಬಾಬು ಕೆ ವಿಟ್ಲ ಮೆರ್ನ ಸರತ್ಯರು ಬೈದಿನಂಚಿನ ಮಾತ ಬಿನ್ನೆರ್ಲ ಸೇರಿಕೆಡು ಒಂಜಿ ತುಡರ್ನು ಪೊತ್ತಾದು ನಮ್ಮ ಸಭಾ ಕಾರ್ಯಕ್ರಮದ ಉದ್ಘಾಟನೆ ಮಲ್ಪಡು ಬಂದು ಮಾತ ಬಿನ್ನೆಡಲ ವಿನಂತಿ ಮಲ್ತೊಂದು. ಖುಷಿತ ವಿಷಯ ಏಪಲ ಟೆನ್ಷನ್ ಉಲ್ಲಾರೊಂದು ನಿಖಲೆ ಪಣ್ತಾರೆ ಆಂಡ ಟೆನ್ಷನ್ ಬಿಡ್ದು ಏರ್ಲೇಡೆ ಬೈಜೇರು ಬೈದು ನಕ್ಲು ಮಸ್ತ್ ಕಮ್ಮಿ ತೋಜೊಂದುಲ್ಲಾರು. ವ್ಯಾಪಾರ ದೃಷ್ಟಿಯೇ ಉಲ್ಲಾರು ಎಡ್ಡೆ ಇತ್ತದ ಬದುಕಿಗೆ ವ್ಯಾಪಾರ ದೃಷ್ಟಿ ಬೋಡು ದುಂಬದ ಕಾಲೋಡ ವಿಜ್ಞಾನ ವ್ಯಾಪಾರ ಇಜ್ಜಾಂಡ ಜೀವನ ಮಾತ್ರ ಇತ್ತೇನೆ ಇತ್ತೆ ವ್ಯಾಪಾರನೇ ಜೀವನ ಆತನೆ
ಅಂಚ ಅಂದು ಹೆಚ್ಚಿನ ಸಭೆ ಶಾಮಿನ ದಕ್ಲ ಮಿತ್ತ ಆರೋಪಲ ಮನ್ಪೇರು ಅಭಿನಂದನೆನ ಮಲ್ಪೇರು ಎಂಕೊಂಜಿ ಖುಷಿತ ವಿಷಯ ಪಂಡ ದುಮ್ದ ಕಾಲೋಡು ಮಾತೆಲ್ಲ ಇಲ್ಲದ ಸೇರುವಂಥ ಕಡೆಯುವಂಥ ಶಾಮಿಯಾನದ ಬದಲು ದೊಂಪ ಮಾಡುವಂಥ ಐತನೇ ಕಾಫಿ ಶಾಮಿಯಾನ ಕಡೆಯುವಂಥ ಐತ ಬದಲು ಬೈದಂಡು ಕ್ಯಾಟ್ರಿಂಗ್ ನಿಕ್ಕೆ ನಿಜವಾದ ಕನ್ನಡದಿಂದ ತುಳುಟು ಮಲ್ಪಂದಣ್ಣ ನುಪ್ಪು ಪಾಡು ನಾಕಲು ಒಂದು ಮನೋಡು ಕ್ಯಾಟ್ರಿಂಗ್ ದಾಖಲೆ ನುಪ್ಪು ಪಾಡು ನಾಕಲು ಇನ್ನು ಇಲ್ಲಡ್ ಪಾಡಿನ ನುಪ್ಪುದ ಜವಾಬ್ದಾರಿ ನಿಕ್ಲೇ ಕೊಡ್ತೀರ ವಾ ಜಾತಿಲಾದಪ್ಪು ವಾ ಧರ್ಮಲಾದಪ್ಪು ಅವು ಎಡ್ಡೆ ಕೆಲಸ ಅಣ್ಣ ಒಂಜರ್ತುಡು ಪನ್ಪುಂದ ಅಣ್ಣ ನಿಖಲು ನುಪ್ಪು ಮಾರು ನಾಕಲು ಅದೇ ಅಣ್ಣ ನುಪ್ಪು ಮಾರುನಲ್ಲ ನಿಕ್ಲೆಗೆ ಅವು ವ್ಯಾಪಾರತ್ತೆ ನಿಖಲ್ 4 ಜನ ಇನ್ನು ಬಲಸವರ್ ಜವನೇರಿನ ದೀದು ಅವಾಗ ಆ ಪುಣ್ಯ ನಿಕ್ಲೆಗೆ ಬರ್ತಂಡು ಒಂಜಿಲಿ ಇತ್ತಿರ ರುಪ್ಪುನು ಮಾರಿಯಾರು ಪಾಪ ತಿರ್ಗಿದು ಪುಣ್ಯ ನಿಖಲೆಗೆ ಬರ್ತಂಡು ನಿಖಲ್ನ ಟೋಟಲ್ ಅಂಶ ಇಲ್ಲದಾಗ ಬರ್ಪುಂಡು ಯಾಕೆ ನಿಖಲ್ನ ಒಂಜಿ ಬಂದ್ಪನಿ ಎಡ್ಡೆ ಕೆಲಸ ಒಂಜಿ ಮದ್ಮೆದ ಇಲ್ಲದಾಗ ಅವಡು ಬಾಯ್ಕೆದಾಡು ಹೋಗಿ ಒಂಜಿ ಕಾರ್ಯಕ್ರಮದ ಇಲ್ಲದ ಟೆನ್ಷನ್ ನಿಖಲ್ ಕಡಿಮೆ ಹೇಳ್ತಾರೆ ನಿಖಲಿಗೆ ಫೋನ್ ಮಂತು ಬಿಡ್ಪೇರಿ ಮದ್ಮೆದಾನಿ ಕಾಂಡೆಯವರ ಮಲ್ಪೇರಿ ದುಬ್ನಾನಿಯವರ ಮಲ್ಪೇರಿ ಪಕ್ಕ ಬಯ್ಯಗೆ ಫೋನಾಗ ವ್ಯವಹಾರ ಮಲ್ಪಾರೆ ಅಡಿಗೆ ನಿಖಲ್ನ ಸಂಬಂಧ ಮುಗಿಯುಂಡು ಸಂಬಂಧ ಮುಗಿಯರೆ ಬಲ್ಲಿ ಸಂಬಂಧ ಒರಿಯೋಡು ಆಂಡ ಇನ್ನಿತ್ತೆ ಎಂಕ್ಲೆನ್ ನಿಖಲು ಇಡೆಯಲ್ಲಿ ಇದ್ದಾರೆ ಎಂಕ್ಲೆ ಒಂಜಿ ಸಂಬಂಧ ಇತ್ತಿನ ಇಟ್ಟಿಲ್ಲ ಇದ್ದಾರೆ ನಿಖಲ್ನ ಆಯ್ತು ಯಾನು ಸಾಧಾರಣ ಹೆಚ್ಚಿನ ಶಾಮಿಯಾನ ದಕ್ಕಲು ಪರಿಚಯ ದಕ್ಕಲೆ ತೊಕ್ಕೊಡು ಇಂಚಿ ದಕ್ಕಲು ಪರಿಚಯ ದಕ್ಕಲು ಲೇರು ಸಂಬಂಧ ದಕ್ಕಲು ಲೇರು ಐಟ್ಲ ಕುಡ್ಲ ದಕ್ಕಲು ಮಸ್ತ್ ಆತ್ಮೀಯರು ಲೇರು ಖುಷಿತ ವಿಷಯ ಯಾನು ಸಾಧಾರಣ ಸಭೆಗೆ ಬರ್ತದೆ ಒನಸು ಮಲ್ಪನ ಪೊರ್ತುಡು ಯಾನು ತೂಪನಂಚಿನ ವಿಷಯ ನಿಖಲ್ನ ಬಲಸುನ ಜವನಿಯರು ಹಾಕ್ಲಿಗೆ ಅಲ್ಪ ಐಟಮ್ ದಾದೊಂಡು ಒಂದೇ ಗೊತ್ತು ಪೂಜಿ ಬಲಸೋಂದು ಉಪ್ಪು ಇತ್ತದ ಕಾಲೊಡ್ತೊಲೆ ತಿನ್ಪು ನಾವು ಭಾರಿ ಕಷ್ಟ ಅವಲ್ಲ ಒಂಜಿ ಮಾಮಲ್ಲ ಮಾರಿ 2 ವರ್ಷ ನಮ್ಮನ್ನು ಬೆರಿ ಬತ್ತೊಂದನ್ನು ಕೂಡ ಬೆರಿ ಬತ್ತಾರೆ ಪ್ರಯತ್ನ ಮಂತೊಂದನ್ನು ಮಲ್ಪ ಒಂದುಲ್ಲೇ ಇಂದು ಕೂಡ ಪ್ರಯತ್ನ ಮಂತನ ನಿಕ್ಲೆಗೆ ಸುರುತ ಪೆಟ್ಟು ಬರುಣಿ ಎಂಕುಲು ಇಲ್ಲಲ್ಪ ನೀ ಗಂಜಿಯ ಚಟ್ನಿ ಮಂತು ಉನ್ಪ ನಿಖಲು ಮಾತ್ರ ಪೂರ್ತಿ ರೆಸ್ಟ್ ದೆಪ್ಪಡ 2 ವರ್ಷ ಈ ಮಲ್ಲ ಪೆಟ್ಟಿದಿಂತ ನಕುಲು ನಿಖಲು ಅಂಚದ ಯಾನ್ ಪನ್ಪನಿ ನಿಖುಲ್ನ ಈ ಸ್ನೇಹ ಸಮ್ಮಿಲನ ನಿಜವಾದ ಅಗತ್ಯ ಕಾಂಪಿಟೀಷನ್ ಇನ್ನು ಮಾತ್ರ ರಂಗೋಡ್ಲುಂಡು ಪೂಜೆ ಹಿಡಿದು ಬತ್ತನ ಅವು ಬಿಸ್ನೆಸ್ ತಡೆ ಮುಟ್ಟಲ್ಲ ಕಾಂಪಿಟೀಷನ್ ಆ ಪೇಡೋರಿ ಅಂಗಡಿ ಬಾಡಿಡು ఆయన ಬಿಸ್ನೆಸ್ ಎದುರೋರಿ ಬಾಡುವೇರು ಈರು ಶಾಮಿಯಾನ ಪಾಡದಿಂದ ಯಾಲ್ನ ಶುರು ಮಾಡ್ತೀನಿ ಅಂಡ್ ಅವು ಕಾಂಪಿಟೀಷನ್ ಪೋಯರ ಬಲ್ಲಿ ಅದಕ್ಕೋಸ್ಕರ ಮಿಲನ ಮಲ್ದಾರ್ ఆయన ಮಿಲನವಾದೇ ಕೊನಲಿ ಒರೇ ಲೆಕ್ಕ ದಾದನ ಪಾತ್ರ ಹೊಂದಿತ್ತೆ ರೇಟ್ ಕ್ವಾಲಿಟಿ ಇಂದೇನು ಮಾತ್ರ ಒಂಜಿ ಮೇಂಟೈನ್ ಮಂತ ಒಂದು ಬಲೆ ಮಕ್ಕನಿಗೆಲ್ಲ ಬಲಸುನ ಜವನಿಯರಿಗೆ ಒಂಜಿ ಶಿಸ್ತು ಕೊರೋಡು ಸಾಮಾನ್ಯತೆ ಯಾನ್ ಮಟನ್ ತಿನ್ಪುಜಿ ಪಕ್ಕಿ ಮಾತ್ರ ತಿನ್ಪುನಿ ಕೋರಿಯಾದು ಬೇತೋಲ ತಿನ್ಪುಜಿ ಎಂಕ್ಲೆ ಹೊರ ಸಬೇಟ್ಗೆ ಹೊರ ನಿಕೆಲ್ಲ ಮೆನ್ನು ಉಪ್ಪುಡೈತೆ ಎದುರು ಇಂಚಿ ಅಂದು ಹೆಚ್ಚಿನ ಕಡೆ ಉಪ್ಪುಜಿ ಅವೇನೊಂಜಿ ನಿಖಲ್ ಬಳಕೆ ಮಲ್ಪಡು ಪ್ರತಿ ತಿಕೆಡ್ಲ ಎಲ್ಲೇ ಖರ್ಚಿಪ್ಪು ಐತೆ ಎದುರು ದಿಯೋಡು ಇಜಿಂದಾಣ ಎಂಕ್ಲಿ ಕೆಲವು ಜನಕ್ಕೂ ಕೇನರ ನಾಚಿಕೆ ಹಾಕೊಂಡು ಕೋರಿಯಾ ಮಟನ ಪಿರೊಂಜ ಅಂದು ಪಾಡುವಾರು ಪ್ಲೇಟಿಗೆ ಆಯ್ ಕೋರಿ ತಿನ್ಪುಜಿ ಐನು ಕೊನೆಯ ದಕ್ಕಿ ಪಿರರಿ ಮಟನ್ ತಿನ್ಪುಜಿ ಪಾಡುವಾರು ದಕ್ಕ ಜವನಡಕೆಂಡ ಆಯ್ ಗೊತ್ತುಜಿ ಮಟನಗೆಂಡ ಆ ಇಪೇದ ಬಲಸುನ ಏನು ಮನೆ ತಗೊಂಡು ಯಾನು ತುಯಿನ ಅನುಭವ ಆಯ್ ಗೊತ್ತುಜಿ ಆ ಇಪೇದ ಏನೋ ಮನೆ ತಿನ್ಪುನಿ ಕೋರಿಯ ಮಾರೇ ಮಾಸನ ಆಯ್ ಗೊತ್ತಿಜಿ ಆ ಅಪೇದ ಅಡಗೆನಿ ಅಪ್ಪಗ ಮುಲ್ ಪ್ಲೇಟ್ಗೆ ರಡ್ಡೆಕ್ಲ ಬುಡ್ದು ಆಯ್ ಪೋದಾಪುಂಡು ಐಟು ದೋಸೆನ ಸೇಮೆನ ಅಪ್ಪುಂಡು ಅವು ಪೂರ ಪೋದು ವೇಸ್ಟ್ ಡಬ್ಬೆ ಪೂಪು ಇದು ನಮ್ಮ ದೇಶ ನಮ್ಮ ತಿನ್ಯರಿಜ್ಜಂದೆ ಎತೋ ಜನ ಸೈಯೊಂದಿಲ್ಲ ತಿನ್ಯರಿಜ್ಜಂದೆ ಬರಡೊಂದಿಲ್ಲ ನಮ್ಮ ಅಂಚಿನೇನು ಬಲಸುನೇನು ಕಡಿಮೆ ಮಲ್ಪಲೆ ಜಿಂಜ ಬಡ್ಚಿ ಕೈಲಿ ನಿಲಿಕೆ ಬಡ್ಚಿ ಒಂಜಿ ಟ್ರೈನಿಂಗ್ ಕೊರಲೆ ನಿಖಲ್ನ ಜವನಿಯರಿಗೆಲ್ಲ ಬಲಸುನೇನು ಕಮ್ಮಿ ಮಲ್ಪಲೆ 2ನೇ ಸಲ ಬತ್ತಿಕೇನಾಗ ಮೋನೇನು ಗಂಟು ಮಲ್ಪಜಿ 2 ತುಂಡು ಕೊರ್ಲೆ ಓಲಾವ್ 2 ತುಂಡು ಕೊರ್ಲೆ ಸುರುತ್ತೇನು 2 ತುಂಡು ಕಡಿಮೆ ಮಲ್ಪಲೆ 2ನೇ ಸಲ 2 ತುಂಡು ಕೊರ್ಲೆ ಪಕ್ಕ ಪ್ರತಿಯೊರಿಯಾಗಲ ಒவ்வೊವು ಐಟಮ್ ಒಂದೊಂದು ಗೊತ್ತು ಲೆಕ್ಕ ತೆರಿಪಾಲೆ ನಿಖಲ್ನ ಜವನಿಯರಿಗೆ ಅಪ್ಪಗ ಬತ್ತನಕ್ಲೆಗಲ ಎಡ್ಡೆ ಹಾಪುಂಡು ವೇಸ್ಟ್ ಹಾಪನೆಲ್ಲ ಕಮ್ಮಿ ಹಾಪುಂಡು ತಿನ್ಪನಾಗಲ ಖುಷಿ ಹಾಪುಂಡು ಹೊರರ ದಾಲ ಗೊತ್ತಿಜಂದ ತಿಂದು ದುಪ್ಪೆ ಬೊಕ್ಕ ಪನ್ಪೆ ಮಾಸ ಮಾರಾಯ ಇಂದ್ಯಾಗ ಒಕ್ಕ ಇಲ್ಲೆಡೆ ಪೋಯೊಕ್ಕ ಶುರು ಹಾಪುಂಡು ಯಾನು ಮಾಸ ತಿನ್ಪುಜಿ 2 ದಿನ ಅವೇ ಆಗಿ ಒಂಥರ ಪಾಯ್ಸನ್ ಹಾಪುಂಡು ಒಂದು ಆಯಿನ ಕತೆ ಇಂದೇನು ಮಾತ ನಿಖಲ ಈ ಸಮ್ಮಿಲನ ಕುಲ್ಲೋದು ನಿಖಲೊಂಜಿ ಪಾತೆರ್ದು ಶೇರ್ ಮಲ್ಪನ ಎಡ್ಡೆ ಅಂದು ಅನ್ನೊಂಜಿ ಅಭಿಪ್ರಾಯ ಎಡ್ಡೆ ಕೆಲಸ ಮಲ್ತೊಂದಲ್ಲಾರೆ ಈ ಸಂಘಟನೆ ಇಂಚೆನೆ ಬುಲೆಪಾಲೆ ಕಾಂಪಿಟೀಷನ್ ಬುಡ್ಲೆ ಸ್ನೇಹ ಹೊರಡ್ದೇವಲ್ಲೆ ಒರಿಯೊಕ್ಕೊರಿ ಪಟ್ಟೊಂದು ವ್ಯವಹಾರ ಮಲ್ಪಲೆ ಒರಿಯೇ 4 ಕಡೆ ವಯಸ್ಸೇರೆ ಪೋಡ್ಚಿ ಮದ್ನದ ದುಮ್ನಾನಿ ಬತ್ತ ದೊಂಪ ಬಾಡ್ನಲ್ಲುಂಡು ಎತ್ತೋ ತಿಕ್ಕಡು ತೂತೆಂಗಿಲ್ ಶಾಮಿಯಾನ ದಾಯನ ಕಾಪನಿ ಕಾಂಡೆ ಬತ್ತ ಬಾಡು ಇದು ಬದಲು ಬೊಕ್ಕರಿ ಹಾಕೋರ್ಲೆ ಪಟ್ಲೆ ಇನ್ನೇನು ನಾಟಕ ಆಡು ಯಕ್ಷಗಾನ ಆಡು ಓಲ ಪೂರನ್ವೇ ಕಾಂಪಿಟೇಷನ್ ಒರಿಯಾಗೇ ತಿಕ್ಕೋಡು ಮಸ್ತ್ ಆಶೆ ಬುಡ್ಚಿ ನಂಗೆ ನಮ್ಮಡೆ ಏತಿತ್ತಂಡಲ್ಲ ಮೂಜೆ ನಮ್ಮ ನಡು ಉಪಯೋಗ ಆಡು ಒಂಜಿ ನಮ್ಮ ಗಲಸೋಡು ಬೊಕ್ಕರಿ ಹಾಕೋಡು ದಿನ ಅಳಿ ಅಂತಾರ ಅದು ಬೋಡು ಐದು ಹೆಚ್ಚು ಹೊರ್ತು ದಿನ ನಂಗೆ ಕೊನೆರ ಆಪುನೇಜ್ ವಾ ರೂಪೋಡ್ಲೆ ಏರೆಗಿಲ್ಲ ಕೊನೆರ ಅಪ್ಪಜಿ ನಮ್ಮ ಜೋಕುಲು ಪುಣ್ಯಲ್ಲಿ ಬತ್ತಂಡಲ್ಲ ಅಕ್ಲೆ 21 ಬರೀರ ಅಪ್ಪಜಿ ಅಕ್ಲು ಫಿರಾದಾಗಿ ಬುಡ್ದು ಬರೋಡಿ ಅಂಚ ಅದು ಏತು ಬೋಡು ಆತ ಸೆಟ್ ಮನ್ಪ್ಲಿ 4 ಜನಕ್ಕಲ್ಲ ಬದುಕ್ಯಾರೆ ಅವಕಾಶ ಮಂತು ಬರಲಿ ಸೋಲ್ಮೇಲೆ ಆ ರೀತಿ ಆರೋಗ್ಯಕರವಾದ ಈ ಸ್ಪರ್ಧಾತ್ಮಕ ಯುಗಾಡ್ಲ ಒಂಜಿ ಕಾಂಪಿಟೇಷನ್ ಮಲ್ಪೊಡು ಪನ್ಪಿನಂಚಿನ ನಮಕೊಂಜಿ ಎಡ್ಡೆ ಪಾತಿರನ್ನು ಪನೆಯಂಚಿನ ಶ್ರೀ ದಯಾನಂದ್ ಪಿಲಿಕೂರ್ ನರೇಗ ಸೊಲ್ಮೆಲು ಅಂಚನೆ ದಕ್ಷಿಣ ಕನ್ನಡ ಶಾಮಿಯಾನ ಮಾಲಕರ ಸಂಘದ ಜಿಲ್ಲಾ ಕಾರ್ಯದರ್ಶಿಯಾದ ಇನ್ನಿ ನಮ್ಮ ಲೆಪ್ಪುಗು ಕೊರ್ದು ಬೈದರು ಮೇರು
ನಮ್ಮ ಸಭೆ ಉದ್ದೇಶಿಸದು ಒಂಜಿ ರಡ್ಡು ಪಾತಿರೋಡು ಬಂದು ನಮ್ಮ ಸ್ಟೇಜ್ ಇತ್ತಿನ ಮಾತ ಗಣ್ಯರಿಗೆ ಅಧ್ಯಕ್ಷರಿಗೆ ಕೈ ಮುಗಿಯೊಂದು ಅಂಚನೆ ನಮ್ಮ ನೆಟ್ಟೆ ಉಳ್ಳಾಲ ಮೊಕ್ಕ ತೊಕ್ಕೊಟ್ಟು ವಲಯದ ಪೂರ ನಮ್ಮ ಕುಟುಂಬಿಕರಿಗೆ ಕೈ ಮುಗಿಯೊಂದು ಇಂಥ ಸಭೆ ಭಾರಿ ಸ್ನೇಹ ಮಿಲನ ಪನ್ಪನ ಸ್ನೇಹ ಮಿಲನ ಒಂದು ರಡ್ನೇ ಸ್ನೇಹ ಮಿಲನ ಆನಿಯವರ ಬೀಚಿದ ಸೈಡ್ ಬೈದ ಇನ್ನು ಬೈಯಡ್ ಇಂಚಿ ನಮ್ಮ ಹೈವೇದ ಸೈಡ್ಲೆ ಬೈದೇರು ಅಂಚ ಈ ನಮ್ಮ ಸಂಘಟನೆ ಗಟ್ಟಿ ಆವಡಂಡ ನಮ್ಮ ತಳಮಟ್ಟೋಡು ಗಟ್ಟಿ ಆವಡು ತಳಮಟ್ಟ ಬಂಡ ನಮ್ಮ ಒಂದು ವಲಯ ಈ ನಮ್ಮ ಜಿಲ್ಲೆ ಉಂಡು ಜಿಲ್ಲೆ ಉಪ್ಪುನಾಗ ನಮಗೆ ಮಾತಾಡ ಸಮಸ್ಯೆನ ನಮಗೆ ಸ್ಪಂದಿಸಾರ ಬಂಗಾಪುಂಡು ಅದಕ್ಕೆ 4 ಘಟಕ ಮಲ್ತ ಈ 4 ಘಟಕಡು ಇಂಜಿ ಮಂಗಳೂರು ಘಟಕಡು 200 ಜನ ಮೆಂಬರ್ಸ್ ಅಂಡ್ ಅಪ್ಪಗ ಅಧ್ಯಕ್ಷರವಡು ಕಾರ್ಯದರ್ಶಿಯವಡು ಅವೇನು ಒಂದೊಂದು ಏರಿಯಾ ಹೋದು ದಾದ ಸಮಸ್ಯೆ ಇತ್ತನಾರ ಅವೇನು ಬಗೆಹರಿಸಾರ ಭಾರಿ ಬಂಗಾಪುಂಡು ಅಂತ ಪಣದು ಅವೇನು 5 ವಲಯ ಮಲ್ತ ಈ 5 ವಲಯ ಇಡ್ರ ಈ ತೊಕ್ಕೊಟ್ಟು ವಲಯ ಇಡ್ರ ಸಾಧಾರಣ ಒಂಜಿ 10 ಜನ 60 ಅಜ್ಪ ಜನ ಉಳ್ಳೇರು ಪಂಪಿನ ಮಸ್ತ್ ಸಂತೋಷ ಈ ಅಜ್ಪ ಜನಕ್ಕೆ ಉಲಾಯಿಡ್ದುಲ್ಲ ನಮ್ಮ ಕರೆಕ್ಟ್ ಆದ ರೇಟದ ಬಗ್ಗೆ ಮೇಯ್ನ್ ಪೂರ ನಮ್ಮ ಸಂಘಟನೆ ಪಾತೆಯವ್ರನ್ನ ಪೂರ ರೇಟದ ಬಗ್ಗೆನೆ ಅಂಚದ ಈ ರೇಟದ ಬಗ್ಗೆ ಒಂಜಿ ಪೂರಕ್ಕಲು ಕರೆಕ್ಟ್ ಡಿಸಿಷನ್ ದೆತೊಂದು ನಮ್ಮನೆ ಪಿದಾಯದಾಯ ಪೊಡ್ಚಿ ತೊಕ್ಕೊಟ್ಟು ವಲಯ ಬಣ್ಣದ ನೆಟ್ಟ ಶಾಮ್ಯಾನ ಜಾಸ್ತಿ ಕೊಂಡು ತೊಕ್ಕೊಟ್ಟು ವಲಯ ದಾಖಲೆಗೆ ಪಿದಾಯದಾಯ ಬಣ್ಣ ಗಾಯನ ದಾಲ ಇತ್ತುಂಡಾರ ಅಲ್ತ ವಲಯ ದಾಖಲೆಗೆ ಪಣ್ದ ಸರಿ ಮಲ್ಪೊಲಿ ಅಂಚಾದೆ ನಮ್ಮ ಈ ತೊಕ್ಕೊಟ್ಟು ವಲಯ ದಾಖಲು ಪೂರಕುಲು ಒಂಜಪ್ಪೆ ಜೋಕುಲು ಬಂದು ಇಂಚಿನ ಸಮಸ್ಯೆ ಎತ್ತನ ಒರಿಯೋಗರ ಪಣೋನ್ಲೆ ಅವನ್ ಎಡ್ಡೆಡ್ ಸುಧಾರಿಸೋನ್ ಬೋಲೆ ಅಪಕ್ಕ ಸಂಘಟನೆ ಗಟ್ಟಿಯರೆ ಮಸ್ತ್ ಚಾನ್ಸ್ ಉಂಡು ಅಂಚನೆ ಇಂಚಿನ ಸ್ನೇಹ ಮಿಲನ ಸ್ನೇಹಯಾನ ಇಂಚಿನ ಒಂಜಿ ಪಿಕ್ನಿಕ್ ಅಂಚಿನ ಪೂರ ದೀವೊಂದುಲ್ಲೇರು ಇಂಚನೆ ಈ ಮಿಲನ ಒಂದು ಪೂರ ದೀದ್ ನಮ್ಮ ಸಂಬಂಧವನ್ನು ವೃದ್ಧಿಸಾಗ ಈ ಸಂಘಟನೆ ಗಟ್ಟಿ ಮಲ್ಪುಗ ಮಾತೆಲ್ಲ ಕೈ ಜೋಡಿಸಲಿ. ಧನ್ಯವಾದ. ಮಂಗಳೂರು ವಿಶ್ವವಿದ್ಯಾಲಯದಿಂದ ಭಗವತಿ ಆರಾಧನೆ ಸಾಂಸ್ಕೃತಿಕ ಅಧ್ಯಯನ ವಿಷಯಾಧಾರಿತ PhD ಸಂಶೋಧನೆಗಾಗಿ ಉನ್ನತ ಡಾಕ್ಟರೇಟ್ ಪದವಿ, ಹಂಪಿ ವಿಶ್ವವಿದ್ಯಾಲಯದಿಂದ ತುಳುನಾಡಿನ ಚರಿತ್ರೆ ವಿಷಯದ ಸಂಶೋಧನೆಗಾಗಿ MPL ಪದವಿ, ಮಂಗಳೂರು ವಿಶ್ವವಿದ್ಯಾಲಯದಿಂದ MA ಪದವಿ, ದೆಹಲಿಯ UGCಯಿಂದ ರಾಷ್ಟ್ರೀಯ ಮಾನ್ಯತೆಯ NET ಪದವಿ ಪಡೆದವರು, ತುಳು ಮತ್ತು ಕನ್ನಡ ಭಾಷೆಗಳೆರಡರ ಯುವ ಬರಹಗಾರ, ಅಂತಾರಾಷ್ಟ್ರೀಯ ಸಮ್ಮೇಳನಗಳನ್ನು ಆಯೋಜಿಸಿದವರು, ಹಾಗೆಯೇ ಪ್ರಸ್ತುತ ಸಂತ ಆಗ್ನೇಸ್ ಕಾಲೇಜಿನಲ್ಲಿ ಕನ್ನಡ ವಿಭಾಗದಲ್ಲಿ ಅಸಿಸ್ಟೆಂಟ್ ಪ್ರೊಫೆಸರ್ ಆಗಿ ಕಾರ್ಯನಿರ್ವಹಿಸುತ್ತಿದ್ದಾರೆ. ಜಿಲ್ಲೆಯ 3 ಕಡೆಗಳಲ್ಲಿ 450 ವಿದ್ಯಾರ್ಥಿಗಳಿಗೆ ಯಾವುದೇ ಶುಲ್ಕ ಪಡೆಯದೆ ಭಾರತೀಯ ಸಂಸ್ಕಾರ ನೀಡುತ್ತಿದ್ದಾರೆ. ಅಂತಾರಾಷ್ಟ್ರೀಯ ವಿಚಾರ ಸಂಕಿರಣದಲ್ಲಿ ಸಂಶೋಧನಾ ಪ್ರಬಂಧಗಳನ್ನು ಮಂಡಿಸಿದ್ದಾರೆ. ಅಂತಾರಾಷ್ಟ್ರೀಯ JCI ಯುವ ಪ್ರಶಸ್ತಿ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಚಾವಡಿ ಪ್ರಶಸ್ತಿ, ಕನ್ನಡ ರಾಜ್ಯೋತ್ಸವ ಜಿಲ್ಲಾ ಪ್ರಶಸ್ತಿ ಪುರಸ್ಕೃತರು. ಖಂಡಿತವಾದ ಮೇರೆಗೆ ಈ ಒಂದು ಲೇಸಿದು ಸನ್ಮಾನದ ಮನೆಟ್ಟು ಕುಲ್ಲಾದು ಸನ್ಮಾನ ಮಲ್ಪುನ ನಮ್ಮ ಮಾಮಲ್ಲ ಭಾಗ್ಯ ಪನೊಂದು ಬೈದಿನಂಚಿನ ಮಾತ ಅತಿಥಿನ ಕುಲ್ಲ ಒಟ್ಟು ಸೇರಿ ಕಡೆ ಸನ್ಮಾನ ನೆನಪು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಜೋರಾಯಿನ ತಾಟಿ ಕೊರ್ದು ಗೌರವ ವಂದನೆ ಮಲ್ಪಡು. ಒಂಜಿ ರೀತಿದ ರೋಮಾಂಚನ ಅಂಡು ದಯಪಂಡ ಅನಿರೀಕ್ಷಿತ ಬೊಕ ಆಕಸ್ಮಿಕಲ ಯಾನು ಈ ಮೂಲೊಂಜಿ ಮಾತ ಮಿತ್ರರು ಪುನಂಚಿನಿ ಕೂಟದೊಟ್ಟಿಗೆ ಸೇರೋಡು ಪನ್ಪುನಂಜಿ ಉಮೇದು ದಿವೊಂದು ಬತ್ತಿನೆ ಅಂಡ ಈ ಅಭಿನಂದನೆ ಪೂರ ನಿರೀಕ್ಷೆ ಇಜ್ಜಾಂಡು ಆಂಡಲ ನಿಖಲು ಬಾರಿ ಮೋಕೆಡು ಕೊಡ್ತೇನೆ ಬಾರಿ ಸಂತೋಷೋಡ ಸ್ವೀಕಾರ ಮಂತೆ ಐಕ್ಯ ಸುರುಕಾದು ರಡ್ಡು ಕೈ ಜೋಡಾದು ವಂದನೆ ಮಲ್ಪೋಯ ಮಲ್ಲ ಬಿನ್ನೆರು ಪಂಡೇರು ವಾರ್ತೋಡು ದಿಂಗ್ ಗೊತ್ತಿಜ್ಜಿ ಬಹುಶಃ ಮೂಲು ಸಾಲುಡುಂತುನ ದಿಂಜ ಕಿನ್ನೆ ತೋಜುನಿ ಯಾನೆ ಪ್ರಾಯೋಡುಲ ಕಿನ್ನೆ ಯಾನೆ ಅಂಚಾದು ಯಾನು ನಿಖಿಲ್ನ ಒಟ್ಟಿಗೂ ಪುನಃ ಮಿತ್ರೇ ಪನ್ಪುನ ಒಂಜಿ ಪಾತ್ರ ಬಾರಿ ಸ್ಪಷ್ಟ ಮಲ್ತೊಂದುವೆ
ಈ ವೃತ್ತಿ ಬೊಕ್ಕ ಪ್ರವೃತ್ತಿ ಇಂದು ರಡ್ಡು ಒರ್ಮೈತ್ ಬತ್ತನ ಮಾತ್ರ ಐಕ್ ಶಕ್ತಿ ಬೊಕ್ಕ ಧೈರ್ಯ ಪನ್ಪುನ ಬರ್ಪುಂಡುಗೆ. ಇನಿ ಪ್ರವೃತ್ತಿಡು ಬೇತೆ ಬೇತೆ ನಮೂನೆದ ಸಾದಿಡಿತ್ತಂದಲ ವೃತ್ತಿಡು ಶಾಮಿಯಾನ ಪನ್ಪುನಂಚಿನ ಒಂಜಿ ಉದ್ಯಮನ ಮಲ್ತೊಂದು ಉಪ್ಪು ನಕಲು ಈ ನಮೂನೆದ ಒಂಜಿ ಸ್ನೇಹ ಸಮ್ಮಿಲನದ ಮುಖೇನ ಒಂಜಾಪುನವು ಮಲ್ಲ ಸಂತೋಷ ಬೊಕ್ಕ ಸ್ವಾಗತಾರ್ಹವಾಯಿನ ಬೊಳೆಚಿಲು ಇಂದಕ್ಕೆ ಈ ಭಾಗದ ಒಂಜಿ ಮೋಕೆ ನೆಂಕೆ ತೋಜ ಒಂದು ಬತ್ತಿನ ರೈ ಮುಚ್ಚಿಲ್ ಆರೆಂಕಲ್ನ ಕುಟುಂಬ ಸದಸ್ಯರಿತ್ತಿಲಕ ಬಾರಿ ಮೋಕೆದಾರ್ ಆರು ತೋಜಾಯಿನ ಈ ವಿಶ್ವಾಸಗ ಅರೆಗುಲ ಯಾನು ಸುರುಕಾದು ವಂದನೆ ಮಲ್ತುಂಡು. ಬಂದುಲೆ ಸಾರಾಸಗಟವಾದ ಈ ಚಟುವಟಿಕೆದ ಬಗ್ಗೆ ಗುರುಕಾರ್ಮೆ ವಹಿಸಿನಾರು ಕಾರ್ಯಂತೆರು ಬಿನ್ನೆರಿಷ್ಟರು ದಯಾನಂದಣ್ಣ ಪೂರ ಪಂಡೆ ಒಂತೆ ಲೋಕಾಭಿರಾಮವಾಯಿನ ಪಾತೆರದ ನಡುಟು ಒಂತೆ ವಿಚಾರ ನಿಷ್ಠವಾಯಿನಂಚಿನ ಪಾತೆರದ ಕಡೆಗೆ ನಿಖಿಲಿಕ್ಕೆ ಬಿಯಾವಡು ಒಂಜಿ ಪ್ರಾರ್ಥನೆ. ಬಂದುಲೆ ಲೋಕದ ಬೊಳುಪು ತೂಯಿನ ನರಮಾನಿ ಮೂಜಿ ನಮೂನೆದ ಋಣಟುಪುವೆಗೆ ಒಂಜಿ ಅಶನ ಬೊಕೊಂಜಿ ವಸನ ಬೊಕೊಂಜಿ ಆಶ್ರಯ ಅಂದ. ಅಶನ ಪಂಡ ನುಪ್ಪು ಬಾಜಲ್ ಐಗು ಅನ್ನ ಜೂವಗು ತಾಕತ್ತು ಕೊರ್ಪುನಂಚಿನ ತೆನಸು. ವಸನ ಪಂಡ ಅಯನ ಜೀವಗು ಪೊರ್ಲು ಕೊರ್ಪುನಂಚಿನ ಕುಂಟು ದುತ್ತೈತೋಡು. ಆಶ್ರಯ ಪಂಡ ಅಯನ ಬದುಕಿಗೆ ನಿರೇಲು ಕೊರ್ಪುನಂಚಿನ ವ್ಯವಸ್ಥೆ. ಅನ್ನ ಬೊಕ್ಕ ವಸ್ತ್ರ ಪಂಡ ಅಶನ ಬೊಕ್ಕ ವಸನ ಇಂದು ರಡ್ಡುಲ ವಾನಿರಲ್ಡು ಉಪ್ಪುಣುಂದು ಕೇಂಡ ಅವು ಆಶ್ರಯದ ನಿರಲುಡು ಪುಂಡುಗೆ. ಅಂಚಾದು ಅನ್ನ ಆಹಾರ ಬಾಜ್ಯಲು ಕೊರ್ದು ಆಶ್ರಯನು ಕೊರ್ನಕ್ಲ ಉಲ್ಲೇರು ಆಶ್ರಯ ಕೊರ್ದು ನುಪ್ಪು ಬಾಜಲು ಕೊರ್ನಂಚಿನ ಶಬರಿ ಕಿನ್ನಿದಾರು ಲಕ್ಕಂತಿನಕಲ್ಲ ಉಲ್ಲೇರು. ಅಂಚಾದು ಒಂಜಿ ಬದುಕಿಗೆ ಒಂಜಿ ಲೇಸುಗು ಒಂಜಿ ಕೂಟಗು ಒಂಜಿ ಮಾನಗು ನಿರೆಲು ಇಂಬು ಕೊರ್ಪುನವು ಅವು ಮಲ್ಲ ಪುಣ್ಯಪ್ರದವಾಯಿನ ಬೇಲೆ. ಶಾಮಿಯಾನ ವೃತ್ತಿ ಮಲ್ಪುನಕಲು ಬಹುಶಃ ಈ ಆಶ್ರಯ ಪನ್ಪುನಂಚಿನ ವಿಭಾಗಗೂ ಬರ್ಪುನಕಲು ನಮಕಾವು ಅವು ಆಶ್ರಯ ಸರ್ ಇರು ಪನ್ಪುನವು ಅವು ಬದುಕಿಗೂ ಕೊರ್ಪುನಂಚಿನ ಶಾಶ್ವತವಾಯಿನಂಚಿನ ನಿರೆಲು ಮುಕುಲು ಗಳಿಗೆಗೆ ಬತ್ತದು ಒಂಜಿ ಪೊರ್ತುಗು ಮಾತ್ರ ನಿರೆಲು ಕೊರ್ಪುನಕಲತ ಅಂದು ಭಾರಿ ಸ್ಪಷ್ಟವಾದ ನಮ್ಮ ಹೆಣ್ಣೋಡು ಶಾಮ್ಯಾನ ಪನ್ಪುನಂಚಿನ ಆ ದಾದ ದೊಂಪ ಪಾಡುವ ನಮ್ಮ ಅವು ಇಡೀ ಆ ಮಿನದ ನೊಟ್ಟು ಇಡೀ ಆ ಉತ್ಸವ ಮಹೋತ್ಸವಡು ಇಡೀ ಮದ್ಮೆ ರಂಗಿತ ಲೆಕ್ಕಂತಿನ ಲೇಸುಗಡ್ದು ಅವು ಪ್ರಧಾನವಾಯಿನ ಆಕರ್ಷಣೆ. ಬಾಕಿದ ಏತು ನಮೂನೆದ ರಸರಂಜನೀಯತೆ ಉಪ್ಪಡು ಐಕ್ ನಿಜ ಅರ್ಥದ ಲೇಸುದ ಆ ಗೌಜಿದ ಒಂಜಿ ವಾತಾವರಣ ಬರ್ಪುನಿ ಅವು ದೊಂಪ ಏರಿನ ಬೊಕ್ಕನೆ. ನಮ್ಮ ಇಟ್ಟು ದೊಂಪ ಪನ್ಪುನಕ್ಕೆ ಶಾಸ್ತ್ರಲುಂಡು. ಆ ಶಾಸ್ತ್ರೀಯವಾಯಿನಂಚಿನ ದೊಂಪದ ಆಧುನಿಕ ವ್ಯವಸ್ಥಿತ ಬೊಕ್ಕ ಸುಲಭ ಸಾಧ್ಯವಾಯಿನ ವ್ಯವಸ್ಥೆ ಅವು ಶಾಮಿಯಾನ. ನಾನು ಪಕ್ಕಡಂಜು ಕುತೂಹಲಗೆ ಈ ಎಂಕಿ ಶಬ್ದದ ಬಗ್ಗೆ ಒಂದು ಕುತೂಹಲ ಜಾಸ್ತಿ. ನಾನು ಭಾಷಾ ಪಾಠ ಮಲ್ಪುನ ಮೇಷ್ರಾಯಿ ನಡೆದವರ. ಈ ಶಾಮಿಯಾನ ಪನ್ಪುನ ಪದ ಮೂಲತಃ ಉರ್ದು ಭಾಷೆದಗೆ ಒಳ್ತುಡ್ದು ಪ್ರಾರಂಭ ಅನ್ನೊಂದು ಕೇಂಡ ಈ ಶಾಮಿಯಾನ ಪದದ ಬಳಕೆನೆ ಪ್ರಾರಂಭ ಪುನೋಲು ಒಂದು ಕೇಂಡ ಮೊಘಲ್ ಚಕ್ರವರ್ತಿನ ಬರ್ತುಡು. ಇಡೀ ಮೊಘಲ್ ಇತಿಹಾಸ ಅಂತುಂಡ ಅಕಲ್ನ ಮದ್ಮೆ ರಂಗಿತಗು ಲೇಸುಗೌಜಿಗು ಸಾಮ್ರಾಜ್ಯೋತ್ಸವಗು ಅಕಲ ಕಟ್ಟೊಂದಿತ್ತಿನಂಚಿನ ಕುಂಟುದ ಡೇರೇಲು ಏಕೆ ತುಲೇಕೊನಿ ಪೆಂಡಾಲು ಒಂಜಿ ಶಬ್ದ ಉಂಡು ತುಲೆ ನಮ್ಮ ಸಾಮಾನ್ಯವಾದ ಪೂರ ಬಳಕೆ ಮಾಡ ಪೆಂಡಾಲ್ ಅವೇ ತುಲೆ ಮಲಯಾಳಂ ಒಂಜಿ ರೂಪಾಂತರ ಅದು ಪಂದಳ್ ಅಂದಾಪುಂಡು. ಪಂದಳುಲ ಈ ಪೆಂಡಾಲ ಒಂತೆ ಆಯ್ತ ಭಾಷಿಕ ಸ್ವರೂಪಡು ದಿಂಜ ಕೈತಲಂದೆ ಅನ್ನೆಣ್ಣುವೆ ಭಾಷೆ ಬೇತೆ ಬೇತೆ ಅದು. ಆ ಉರ್ದು ಭಾಷೆದ ಪದ ಕಾಲಕ್ರಮೇಣ ಮೊಘಲ್ ಚಕ್ರವರ್ತಿನ ಮೊಘಲ್ ಸಾಮ್ರಾಜ್ಯದ ಆ ಪೊರ್ತುದ ಲೇಸುದ ಬಳಕೆ ಹಿಡ್ದವರ ದುಂಬರಿಯೊಂದು ಬತ್ತದು ಇನಿಕಲ ಅವು ಮೂಲ ಸ್ವರೂಪಡೆ ಉಂಡು ಪನ್ಪುನವ ಆಶ್ಚರ್ಯ. ಅಂಚತುಂಡ ಚಪ್ಪರ ಪನ್ಪುನೈಕ್ ದೊಂಪ ಪನ್ಪುನಂಚಿನ ಶಬ್ದ ತುಳುಟ್ಟು ತಿಕ್ಕು ಅಂಡ ಆ ದೊಂಪ ಪನ್ಪುನ ಪರಿಕಲ್ಪನೆಗಳ ಶಾಮಿಯಾನಗಳ ಭಾರಿ ವ್ಯತ್ಯಾಸ ಉಂಟು.
ಶಾಮಿಯಾನ ತೂಲೆ ನಮ್ಮ ಒಂಜೇ ಪಾತೆರಡು ಪನ್ಪುನಾಂಡ ಬೊಕ ದುಂಬು ಇತ್ತಿಲಕ ಒಂಜಿ ಕುಂಟುಗು ನೀಳ ಕುಂಟುಗು 4-3 ಕಂಬ ಸೇರಣ ಒಂಜಿ ಶಾಮಿಯಾನ ಐನೊಂತ ಒಯ್ತು ಕಟ್ಟುನಾಂಡು ಸಮಬಲಟು ಕಟ್ಟೋಡವು ಸಮಬಲಟು ಕಟ್ಟುಂಡು ಐಕ್ ಲಕ್ಕದು ಉಂಟುದು ಗಡ್ದದು ಉಂಟು ನಾವು ಶಾಮಿಯಾನ ಪನ್ಪುನ ಆತು ಒಂಜಿ ಪ್ರಾಥಮಿಕ ಸ್ವರೂಪ ಮೂಲ ಸ್ವರೂಪಡ ಆತೆ ಆಂಡ ಇನಿ ಶಾಮಿಯಾನ ಪನ್ಪುನವು ಖಾಲಿ ಒಂಜಿ ಕುಂಟುದ ದೊಂಪತ್ತವು ಅವು ಇಡೀ ಅಲಂಕಾರಡು ಪ್ರಧಾನವಾಯಿನ ಆಕರ್ಷಣೆ ಬಾಕಿದಾದ ಲೇಸರ ಅಂಗಿತ ಗೌಜಿ ಆವಡಿತ್ತುನಲ್ಲ ಅವು ಆ ಶಾಮಿಯಾನದ ಅಡಿಟೆ ಆಪುಂಡು ಪನ್ಪುನವು ನಮ್ಮ ಎಣ್ಣೋಡಾಯಿನವು ಏತೋ ಸಾಂಪ್ರದಾಯಿಕ ವ್ಯವಸ್ಥೆಗಳ ಪರ್ಯಾಯವಾದ ಆಧುನಿಕ ಸ್ವರೂಪದ ನಿಖಿಲು ಮಾತ ನಂಬೊಂದು ಬತ್ತಿನ ವೃತ್ತಿದ ಶಾಮಿಯಾನ ನಡತೊಂದುಂಡು ಐನೇ ಪಾಡೊಂದುಳ್ಳೇರು ಪನ್ಪುನೋಲ ಮೂಲು ಗೇನೋ ಕೊರಡಾಯಿನಂಚಿನ ವಿಚಾರ ಅಂಚಾದ ಬಂದುಲೆ ಬಹುಶಃ ಎಂಕಿ ಈ ಶಾಮಿಯಾನದ ಧನಿಕುಲು ಶಾಮಿಯಾನಡು ಬೇಲೆ ಮಲ್ಪುನಕಲು ಪೂರ ಆಶ್ಚರ್ಯದಾಯ ಬೊಕ ಮುಖ್ಯ ಆಪೇರದಾಯ ಪಂಡ ಇಡೀ ಮದ್ಮೆದ ಲೇಸಾವಡು ಒಂಜಿ ದೇವಲ್ಯದ ಒಂಜಿ ಪಳ್ಳಿದ ಒಂಜಿ ಚರ್ಚದ ಉತ್ಸವಲಾವಡು ಇಂದೆಕ್ ಸುರೂಕು ಬರ್ಪುನ ಬಿನ್ನೇರು ನಿಖಿಲು ಅಕೇರಿಗೆ ಪೋಪುನಕಲ್ಲ ನಿಖಿಲೆ ಅವು ಏತು ಸಲ ಎಂಕ್ ಬಾರಿ ಕುತೂಹಲ ಆಪುಂದಾದ ಪಂಡ ಜಾಲು ಪೂರ ಸಿದ್ಧತೆ ಮಲ್ತುಪ್ಪೇರು ಅಂಬಿ ಅಡಿತದು ನನ್ನೊಂಜಿ ಅಲಂಕಾರ ಮಾಡ್ತದು ಆಂಡ ನಿಜ ಅರ್ಥೋಡವು ಏತು ವಿದ್ಯುತ್ ದೀಪ ಅಲಂಕಾರ ಪೂತ ಅಲಂಕಾರ ಪಡಡು ಆ ಇಲ್ಲದಕ್ಲೆಗಳು ಏತೋ ಸಲ ಆ ಮದ್ಮೆದ ಮೂಡು ಉಂಡತೆ ಮೂಡು ಅವು ಬರ್ಪುನಿ ಎದುರುಗು ದೊಂಪಬೂರ್ನ ಬೊಕ್ಕನೆ ಯಾನಂತಿದ್ದೇನೆ ಬಾರಿ ಪ್ರಾಮಾಣಿಕವಾದ ನಂಬುದೆ ಎದುರು ದೊಂಪಬೂರ್ನ ಬೊಕ್ಕನೆ ಆ ಒಂಜಿ ಮದ್ಮೆದ ಒಂಜಿ ವಾತಾವರಣ ಉಂಡಾಪು ಬೊಕ್ಕ ಆಯ್ತಾ ನಿರೇಲುಡು ತನ್ನಿಂತಾನೆ ಜನಕ್ಲು ಬತ್ತದು ಸೇರು ನಂಚಿನ ಒಂಜಿ ವ್ಯವಸ್ಥೆ ಎಲ್ಲ ಆಪು ಅವು ಬದುಕಿಗೆ ಆಶ್ರಯ ಕೊರ್ಪು ನಂಚಿನ ವ್ಯವಸ್ಥೆ ಬಂದುಲೆ ಈ ದೊಂಪ ಪನ್ಪುನ ವ್ಯವಸ್ಥೆ ಪ್ರಾರಂಭಡು ನಿಖಿಲು ಒಂಜಾತ್ ಕಟ್ಟು ನಂಚಿನ ಪೊರ್ತುಡುಪ್ಪುನ ಗೌಜಿ ಬಹುಶಃ ದೊಂಪ ಗಿರ್ಪುನ ಗೊಪ್ಪುಜಿ ಇಲ್ಲಡ್ಲ ಒಪ್ಪುಜಿ ನಿಖಿಲ್ಡಲ ಉಮೇದು ಪೂಜಿ ದ್ಯಾಪಣ್ಣ ಕುಡೊಂಜಿ ಕಡೆಗೆ ಪೋಪು ನಂಚಿನ ತುರ್ತುಲ ಒಪ್ಪುನು ಆಂಡ ಆ ಪೊರ್ತುಡು ಐಕ್ ಐತ ನಿರೆಲಿಡು ನಿಖಿಲು ಪಾಡ್ದು ಪೋಯಿ ಬೊಕ್ಕ ದೆಪ್ಪುನ ಮುಟ್ಟ ದಾದಪೂರ ವಿದ್ಯಮಾನಲು ನಡತುದು ದಾದಪೂರ ಉತ್ಸವ ಮಹೋತ್ಸವಲು ನಡತುದು ದಾದಪೂರ ಆಚರಣೆ ಆರಾಧನೆ ನಡತನು ಪನ್ಪುನ ಈತ ಬಗೆಟ್ ನಿಖಿಲೆಗೆ ಗುಮ್ಮನ ಇಚ್ಚಿ ಆಂಡ ನಿಖಿಲ್ನ ಆ ನಿರೆಲುದ ಮುಖೇನ ಆತ್ತು ನೆಟ್ಟ ನಡತಿನಂಚಿನ ಮಾತಾ ಲೇಸುಗಳ ದುಂಬು ಬರ್ಸಗ ಆಪು ನಂಚಿನ ಒಂಜಿ ವ್ಯವಸ್ಥೆ ಆಂಡತ್ತೆ ಅವು ಭಾರಿ ಮುಖ್ಯವಾಯಿನ ವಿಚಾರ ಅಂಚಾದ ಶಾಮಿಯಾನ ವೃತ್ತಿ ಅವು ಬೊಕ ಆ ಶಾಮಿಯಾನಡು ತೊಡಗಿಸಿನಕಲು ಬಹುಶಃ ಇಡೀ ಉತ್ಸವಗ ಆಶ್ರಯ ಕೊರ್ಪುನಕಲು ಪನ್ಪುನವು ಈ ಮೂಲಕ ಎಂಕಲು ಸ್ಪಷ್ಟ ಮಂತನೋಡು ಇಡೀ ಉತ್ಸವಗ ಆಶ್ರಯ ಕೊರ್ಪುನಕಲು ಇಂದು ಇತ್ತು ಈ ವಿಚಾರ ಅಂಡು ನನ್ನ ಈ ಶಾಮಿಯಾನದ ವೃತ್ತಿದ ನಿಖಲು ಪೂರ ಒಂಜಿ ಸಂಸ್ಥೆದ ಸಾಂಘಿಕವಾಯಿನ ಸ್ವರೂಪಡುಲ್ಲರು ಇಂದು ಬಾರಿ ಸಂತೋಷದ ವಿಚಾರ ಒವೇ ವೃತ್ತಿ ಯಾಪ ಒಂಜಿ ಕೂಟಾಯಿಮಗೆ ಬರ್ಪುಂಡು ಒಂಜಿ ಕೂಟುಗಾರಿಕೆಗೆ ಬರ್ಪುಂಡು ಒಂಜಿ ಚೌಕಟ್ಟುದೌಲೈ ಒಂಜಿ ಫ್ರೇಮುದೌಲೈ ಬರ್ಪುಂಡು ಅಪಗ ಐಕ್ ಶಕ್ತಿ ಪನ್ಪುನು ಜಿಂಜುರು ಬೊಕ ಒವ್ವೇ ನಮೂನೆದ ಒತ್ತಾಯ ಹಕ್ಕೊತ್ತಾಯನು ಸರಕಾರದ ಎದುರಾವಡು ಉಪ್ಪು ನಕಲಿನ ಎದುರಾವಡು ಗಟ್ಟಿ ದನಿಟ್ಟು ಪನ್ಪುನಂಚಿನ ವ್ಯವಸ್ಥೆ ಲಾಪುಂಡು ಇಂದೆಟ್ ಉಪ್ಪುನ ಏರೋ ಒಂಜಿ ಶಾಮಿಯಾನದ ದನಿ ಪೋದು ಒರಿಯಡಕ್ಕೆ ಏನು ನಡೆದು ಇಡೀ ಕೂಟದಕಲು ಗುರ್ಕಾರ್ಮೇಡು ಉಪ್ಪುನಾರೇನು ದುಂಬುದಿ ಇದು ಮುತಾಲಿಕೇಡು ಪೋದಕ್ಕೆ ಏನು ನೈಕಲ ದಿಂಜ ವ್ಯತ್ಯಾಸ ಉಂಡು ಅಂಚಾದು ಈ ಕೂಟ ಒಂಜರ್ತೋಡು ನನ್ನ ದುಂಬುಗು ಶಾಮಿಯಾನದಕಲ್ನ ಬದುಕಿಗೆ ಅಕಲ್ನ ಇಲ್ಲದಕಲ್ನ ಬದುಕಿಗೆ ಬೋಡಿತ್ತಿನಂಚಿನ ವ್ಯವಸ್ಥೆ ಮಲ್ಪುನಂಚಿನ ಮಲ್ಲ ಗುರುತರವಾಯಿನ ಜಬುದಾರಿಡುಲ ಉಂಡು ಪನ್ಪುನೇ ನಮ್ಮ ನೆಂಪು ಮಲ್ಪೊಡಾಪುಂಡು ಬಂದುಲೆ ಮುರಾನಿದೊಂಜಿ ದಿನ ದಯಣ್ಣ ಪಂಡೇರು ಕೊರೋನಾ ಪನ್ಪುನ ಒಂಜಿ ಸ್ಥಿತಿಡು ದಿಂಜ ಇಲ್ಲಡು ಉಪ್ಪುನಕಲು ಶಾಮಿಯಾನದ ದನಿಕಲೇನು ಶಾಮಿಯಾನಡು ಬೇಲೆ ಮಲ್ಪುನಕಲೆಗೆ ನೆನಪು ಮಂತೊಂದಿತ್ತೇರು ಪಾಪ ಅಕಲ್ನ ಗತಿದಾನ ಅಕಲ್ನ ಸ್ಥಿತಿದಾನ ಅಕಲು ಎಂಚ ದಿನದೆಪ್ಪುರದಾನ ಅಂದು ಆತಂದೆ ಐಕ್ ಬೋಡಿತಿನಂಚಿನ ಸಲಕರಣೆನು ಪೂರ ಅಂಚ ಜೋಪಾನವಾದ ದಿಯೋಡಾಪುಂಡು ಒಂಜಿ 10 ತಿಂಗಳು ಗಟ್ಟಲೆ ಅಂಚ ಬಂದ ಅದು ಪೋಪುನ ಹೊರ್ತುಡು ಆಂಡ ಪಿರ ಚೇತರಿಕೆ ಪನ್ಪುನ ಲಕ ಒಂಜಿ ನವೋಲ್ಲಾಸದ ದಿನ ಪಿರ ಬೈದಿಲು ಇಂದು ಎಂಕಲ್ನ ಬದುಕುನು ನನೋರ ಸಮೃದ್ಧಿದ ಕಡೆಗೆ ದೆರ್ತು ತೋಜಾವನಂಚಿನ ಪ್ರಯತ್ನ ದೇವೇರು ಕೊರ್ತಿನ ರಡ್ಡನೆ ಅವಕಾಶ ಅಂದು ಎಣ್ಣುಗ ಏನೋ ಒಂಜಿ ಕಳಕಳಿದ ಭಿನ್ನಯ ಜಿಡ್ಡೆಡುಪುನಂಚಿನ ಇಂದತ್ತ ಏರು ಮುತಾಲಿಕೆಡುಲ್ಲೇರ ಅಕ್ಕಂಡ ಒಂಜಿ ವೃತ್ತಿ ಪ್ರವರ್ಧಮಾನಗ ಬರೋಡು ಸಂವರ್ಧನದ ಮೋನೆ ತೂಡು ಅಂಡ ಆ ವೃತ್ತಿನ ನಂಬಿ ನಕಲು ಖಂಡಿತವಾದುಲ ಒಂಜಿ ಸರ್ವಾಂಗ ಸುಂದರವಾಯಿನ ಬದುಕದ ಪೊರ್ಲು ನುತೂಪು ನಕಲ ಅವಡುಗೆ
ಐಕ್ ವೃತ್ತಿ ಭದ್ರತೆದ ಒಟ್ಟಿಗೆ ಬದುಕುಗಳ ಒಂದು ಭದ್ರತೆ ಪನ್ಪುನವು ಬೋಡು. ಹೆಂಗೆ ಗೊತ್ತಿಜ್ಜಿ ನಿಕಲ್ಡ ಭಾವ ವ್ಯವಸ್ಥೆ ಉಂಡು ಒಂದು ಹೆಂಗೆ ಹೊಸ ಪರಿಚಯ ಅಣ್ಣನಕಲ್ನ ಪರಿಚಯ ಇತ್ತನಲ್ಲ ಸಂಸ್ಥೆದ ಪರಿಚಯ ಹೊಸತ್ತು ಸಾಧ್ಯ ಅಂಡ ನಿಕಲು ಮಾತೆರ್ಲ ಒಂಜಿ ಪ್ರತಿ ತಿಂಗೋಲುದ ಒಂಜಿ ಆದಾಯದ ಒಂಜಿ ಪಾಲನ್ನು ಸಂಘದ ಮುಖೇನ ಸಂಗ್ರಹ ಮಲ್ತೊಂದು ಏರು ಪೂರ ಶಾಮ್ಯಾನದ ವೃತ್ತಿನ ನಂಬೊಂದುಲ್ಲೇರ ಅಕಲ್ನ ಇಲ್ಲದ ಜೋಕ್ಲೆಗೆ ಒಂಜಿ ವಿದ್ಯಾನಿಧಿ ಮಲ್ಪೋಲಿ, ಆರೋಗ್ಯ ನಿಧಿ ಮಲ್ಪೋಲಿ. ಹೆಂಗೆ ಗೊತ್ತುಂಡು ಈ ದುಂಬೆ ಉಂಡ ಹೆಂಗೆ ಗೊತ್ತಿಜ್ಜಿ ಆರೋಗ್ಯ ನಿಧಿ ಮಲ್ಪೋಲಿ. ಅಕಸ್ಮಾತ್ ದೊಂಪಡದತ್ತು ಬೇತೆ ಕಾರಣಗಾಂಡಲ ಒಂಜಿ ವೇಳೆ ದೊಂಪಗೆ ಸಂಬಂಧಪಟ್ಟಿನಕಲು ಶಾಮ್ಯಾನಗೆ ಸಂಬಂಧಪಟ್ಟಿನಕಲ ಬದುಕುಗೋಲ ಒಂಜಿ ಅಳಿಯಂತ್ರ ಆಪುನಂಚಿನ ಪೊರ್ತು ಉದ್ಯೋಗುದ್ಯ ಆಪುನ ಏರುಪೇರು ಆಪುನಂಚಿನ ಒಂಜಿ ಪೊರ್ತು ಬತ್ತುನಿಂದ ಆನಗ ಐಕೊಂಜಿ ಸೂಕ್ತ ಬಾಯಿನಂಚಿನ ನಮ್ಮ ಸಂಘದಕ್ಕಲು ಉಲ್ಲೇರು ಪನ್ಪುನ ಧೃತಿಯಾದ ಪನ್ಪುನಂಚಿನ ಒಂಜಿ ಶಕ್ತಿ ಅಕ್ಲಡ ಕೊರಡು ಅತ್ತ ಅಂದೆ ಬದುಕಿಗೆ ಭದ್ರತೆ ಕೊರಪುನ ವ್ಯವಸ್ಥೆ ಅವಡು ಯಾನು ಪನ್ಪುನಾಂಡ ಒಂಜೇ ಪಾತ್ರದ ಪನ್ಪುನಾಂಡ ಏರೇರ್ನ ಲೇಸಿಗೆ ಏರೇರ್ನ ಸಂತೋಷವು ಏರೇರ್ನ ಗೌಜಿಗೆ ಏರೇರ್ನ ಡೀಜೆಲ್ ಅಕ್ಕಂತಿನ ನಲಿಕೆಗೆ ದೊಂಪ ಪಾಡ್ದು ನಿರೇಲು ಕೊರ್ನ ದಿಂಜ ಜನ ದೊಂಪದಕ್ಕನ ಬದುಕಿಗೆ ದೊಂಪ ಪಾಡ್ರೆ ಅಕಲೆ ಮರೆತು ಹೋಗ್ಕೊಂಡು ಅಕಲ ಬದುಕಿಗೆ ದೊಂಪ ಪಾಡ್ರೆ ಮರೆತು ಹೋಗ್ಕೊಂಡು ಅಂಚಾದು ಸಮೃದ್ಧಿದ ಪನ್ಪುನಂಚಿನ ದೊಂಪನು ಸುರೂಕಾದು ನಮ್ಮ ಬದುಕಿಗೆ ನಮ್ಮ ಪಾಡುನಂಚಿನ ಕಾಲ ಬರಡು. ನಮ್ಮ ಈ ಕೂಟದೋಲ ಉಪ್ಪುನ ಭಿನ್ನಾಭಿಪ್ರಾಯಲಾದುಪ್ಪು ಒಂಜಾತ್ ಸಮಸ್ಯೆಲಾದುಪ್ಪು ಇನ್ನು ಪೂರ ಪಿದಾಯಿ ಪೋಂದಿಲ್ಲ ಕೊಂಚ ಸೈಡ್ ವಿಂಗ್ಸ್ ಇಂದಕ್ಕೆಲ್ಲ ಕಟ್ಟುಗ ನಮ್ಮ ಉಲಯೇ ಒಂಜಿ ಒರ್ಮೈತದು ಚರ್ಚೆ ಮಲ್ತದು ಎಂಚ ಶಾಮಿಯಾನ ವೃತ್ತಿನ ನಂಬಿ ನಕಲು ಇನಿಕಲ ಭದ್ರವಾದ ಸುಭದ್ರವಾದ ಬದುಕೊಂದುಲ್ಲೇರಿಗೆ ಪನ್ಪುನಂಚಿನ ಪಾತೆರ ಪ್ರತಿಯೊರೇನ ಬಾಯಿಡು ಬತ್ತುಂಡ ಅವು ಸಂತೋಷ, ಅವು ಸಾರ್ಥಕತೆ, ಅವು ಸಾಫಲ್ಯ ಅಂಚಾದು ಮೂಲುಪುನ ಮಾತೆರ್ಲ ಈ ಸಂಸ್ಥೆದ ಒಟ್ಟಿಗೆ ಬಾರಿ ಮೋಕೆಡು ಶಾಮಿಯಾನ ಮಾಲಕರ ಸಂಘ ಪನ್ಪುನಂಚಿನ ಒಂಜಿ ಸಂಸ್ಥೆ ಕಟ್ಟಿದೆ ಇಡೀ ಜಿಲ್ಲಾ ಮಟ್ಟದ ಎಡ್ಡೆ ಕಾರ್ಯ ನಿರ್ವಹಣೆ ಮಲ್ತೊಂಡು ನಿಖಲ್ನ ಸಹಭಾಗಿತ್ವ ನೇರ ಭಾಗಿತ್ವದ ಪಾಲುನುವಂತೆ ಜಾಸ್ತಿ ಮಲ್ಪೋಡು ನಿಟು ಪುನಕಲು ಮಾತೆರ್ಲ ಮಲ್ಲ ಜವಾಬ್ದಾರಿದ ಹಂಚಿ ಬರೋಡು ಅತ್ತ ಅಂದೆ ನಿಖಲು ಸಂಸ್ಥೆದೊಟ್ಟಿಗೆ ಒಡನಾಟ ನಿಕಟವಾದ ದಿಂಡ ಆ ಸಂಸ್ಥೆ ನಿಕ್ಲೆ ಕುರುಪುನಂಚಿನ ಸಹಕಾರದ ಪ್ರಮಾಣ ಪರಿಮಾಣಲು ಜಾಸ್ತಿ ಆಪುಂಡು ಅಂಚಾದು ಈ ಅನ್ಯೋನ್ಯತೆ ಗಟ್ಟಿಯಾವಡು ಯಾನೆ ಕಡೆ ಪಂಡಿನ ಲಕ್ಕನೆ ನಿಖಲ್ನ ಬದುಕಿಗೆ ಸಮೃದ್ಧಿ ಪನ್ಪುನಂಚಿನ ದೊಂಪ ಏರಡು ಆ ಮುಖೇನ ಬದುಕುಡು ನಿರಂತರವಾದ ಶಾಮಿಯಾನ ಮಾಲಕೇರು ಬೊಕ ಶಾಮಿಯಾನದ ಆ ವೃತ್ತಿಡು ಏರ್ಪುಲ ಬೇಲೆ ಮಲ್ತೊಂದುಲ್ಲೇರು ಅಕ್ಕಲ್ನ ಬದುಕುಡು ನಿರಂತರವಾಗಿ ನೆಂಚಿನ ಮಹೋತ್ಸವಲು ಗಡ್ದು ಗೌಜಿಲು ತೆಲಿಕೆ ನಲಿಕೆಲು ಮೂಡ್ದು ಬರಡು ಪನ್ಪುನ ಆಶಯದೊಟ್ಟಿಗೆ ಇನ್ನಿತ ದಿನ ಇಂಚಿನ ಒಂಜಿ ಹಿತಮಿತರು ದಿಂಜ ಜನ ಹಿಂಗೆ ಪರಿಚಯದ ಮೊನೆಯಲ್ಲೇ ತೋಜೊಂದುಲ್ಲೇರು ಮಲ್ಲ ಸಂತೋಷ ನಿಖಲ್ನ ಸ್ನೇಹ ಕೂಟಾಡು ಪಾಲ್ದೆತ್ತೊನ್ನವು ಎಂಕ್ ದಿಂಜ ಮೋಕೆ ಕೊರ್ತಿನಂಚಿನ ವಿಚಾರ ದಯ ಪಂಡ ಎನ್ನ ಲಕ್ಕಂತಿನ ದಾದೆ ನಂಬುದೆಂದು ಪಂಡ ನಿಜವಾಯಿನ ಒಡನಾಟ ಆತ್ಮೀಯತೆ ಆಪ್ತತೆ ಉಪ್ಪುನಿ ಸಮಾನ ಮನಸ್ಕರ್ನ ಉಲೈ ಮಾತ್ರ ಒಂಜಿ ಅಕಾಡೆಮಿಕ್ ಶಿಸ್ತುವಾಯಿನ ಸೆಮಿನಾರೋ ವರ್ಕ್ಶಾಪೋ ಇಂದು ಒಂಜಿ ವೈಚಾರಿಕವಾಯಿನ ಅಂತರನ್ನು ಕನಪುಂಡು ಆಂಡ ಇಂದು ಅಂಚತ್ತು ನಿಜ ಅರ್ಥಡು ಸ್ನೇಹ ಸಹಮಿಲನನು ಮಲ್ಪುಂಡವು ಅಂಚಾದವು ಸಮ್ಮಿಲನ ಆ ಮೋಕೆನು ಕೊರ್ಪುನಲಕ ಒಂಜಿ ಆಪ್ತ ಸಮಾರಂಭನ ನಿಖಲು ಆಯೋಜನೆ ಮಲ್ತಿದಾರತ್ತೆ ಇಂದು ಅಪಗಪಗ ಈ ಭಾಗೋಡು ನಡಪುನಲ ಕಾವಡು ರಹಿಂಬಾಯಿ ಅತ್ತಂದೆ ನನಲ ಕ್ರೀಡೋತ್ಸವ ಸಾಂಸ್ಕೃತಿಕ ರಂಜನೆ ಅಕ್ಕನ ಇಲ್ಲದ ಜೋಕ್ಲಿಗೆ ಬೋಡಿತಿನಂಚಿನ ಒಂಜಾತು ಸ್ಪರ್ಧೆಲು ಅಕ್ಕನಕ್ಲಿಗೆ ಬೋಡಿತಿನಂಚಿನ ಸ್ಪರ್ಧೆಲು ಸಾಧ್ಯ ಅಂಡ ನನ್ನ ದುಂಬುದ ಸ್ನೇಹ ಸಮ್ಮೇಳನ ನನಗ ಮಾತಾ ಶಾಮಿಯಾನ ದಕ್ಕಲಕ್ಕನ ಕುಟುಂಬ ಸಮೇತ ಬರ್ಪುಲ್ಲ ಕೊಂಜಿ ವ್ಯವಸ್ಥೆ ಮಾಡ್ಪುಲೆ ಕುಟುಂಬ ಸಮೇತ ಅಪಗ ಮೂಲು ಶಾಮಿಯಾನ ದಕ್ಕಲ್ನ ಸಂಸ್ಥೆ ಎಂಚೋಂಡು ನಮ್ಮ ಭದ್ರತೆ ಎಂಚೋಂಡು ನಮ್ಮ ಒಗ್ಗಟ್ಟು ಎಂಚೋಂಡು ಅಕ್ಲಿಗೆ ಉಪ್ಪುನ ಫೆಸಿಲಿಟೀಸ್ ಎಂಚೋಂಡು ಅತ್ತ ಅಂದೆ ನಮ್ಮ ಉಲೈಡಿ ಎಂಚ ಒಂಜಿ ಗಟ್ಟಿತನ ಉಂಡು ಏರು ನಮ್ಮನೇ ವೃತ್ತಿ ನಮ್ಮ ಲಕ್ಕನೆ ಬದುಕು ನಡಪುನಕನ ಬಾಕಿ ದಕ್ಕಲ್ನ ಕುಟುಂಬ ಎಂಚ ಉಂಡು ಮಾತಲ ತೂಯರೆ ತುಲನೆ ಮಲ್ತು ತೂಯರೆ ವಿಮರ್ಶೆ ಮಲ್ತು ತೂಯರೆ ಆ ಮೂಲಕ ಒಂಜಿ ವಿಶ್ಲೇಷಣೆದ ಜವಾಬ್ದಾರಿದ ನಿರ್ಧಾರಕ್ಕೆ ಬರೆಯರೆ ಅವು ಕಾರಣ ಆಪುಂಡು ಅಂಚಾದು ಈ ಪೊರ್ಲು ಈ ತೆಲಿಕೆ ಈ ಒಗ್ಗಟ್ಟು ನಿರಂತರವಾದ ಚಿರಂತನವಾದಿ ಉಪ್ಪಡು ಅತ್ತ ಅಂದೆ ನಿಖಿಲಿ ಎನ್ನ ಮಿತ್ತು ದೀತಿನಂಚಿನಿ ಮೋಕೆಲ ಸದಾವಾದ ಉಪ್ಪಡು ಈ ಆತ್ಮೀಯತೆ ನನ್ನಲಾತು ಶುಭ ಕಾರ್ಯಗೆ ಶುಭ ಉದ್ದೇಶದ ಈಡೇರಿಕೆಗೆ ಕಾರಣವಾಡು ಪನೊಂದು ಇನ್ನಿತ ದಿನ ಎನ್ನ ತಕ್ಕ ಮಟ್ಟದ ಈ ಗೇನದ ಪಾತೆರಗ ಕಿಬಿಕೂರ್ನ ಮಾತೆರಗಿಲ ಅರ್ತಿ ಬಿರ್ತಿದ ಸೊನ್ಮೇಲು ನಮಸ್ಕಾರ. ಆ ದಿನಗಳಿಂದ ಬಳಿಕ ನಾನೊಂದು ಸುಮಧುರ ಕಂಠದೊಂದಿಗೆ ಅಚಾನಕ್ ಆಗಿ ಸಂಗೀತ ಲೋಕದಲ್ಲಿ ಹೆಜ್ಜೆ ನೆಟ್ಟ ಬಾಲ ಪ್ರತಿಭೆಯನ್ನು ಪರಿಚಯಿಸಲು ಇಚ್ಛಿಸುತ್ತಿದ್ದೇನೆ.
ಯಾವುದೇ ಸಂಗೀತಾಭ್ಯಾಸ ಇಲ್ಲದೆ ತನ್ನ ಸಹೋದರಿಯ ಜೊತೆಗೂಡಿ ತನ್ನಿಂದ ಸಾಧ್ಯ ಎಂದು ತುಳುನಾಡಿನ ಜನತೆಗೆ ತೋರಿಸಿಕೊಟ್ಟ ಪ್ರತಿಭೆ ಚಿತ್ರಾಪುರದ ಸಾನ್ವಿ ಭಟ್. 24/4/2012ರಲ್ಲಿ ರಾಜೇಶ್ ಭಟ್ ಹಾಗೂ ಶ್ರೀಜಿತ್ ಭಟ್ ದಂಪತಿಗಳಿಗೆ ದೇವರು ಕರುಣಿಸಿದ ಮುದ್ದಿನ ಪುತ್ರಿ ಸಾನ್ವಿ ಭಟ್. ಇಬ್ಬರು ಸುಪುತ್ರಿಯರಲ್ಲಿ ಸಾನ್ವಿ ಎರಡನೆಯವರು. 9 ವರ್ಷ ಪ್ರಾಯದ ಈ ಬಾಲೆ ಅಂಕುರ್ ಪ್ರೈಮರಿ ಶಾಲೆ ಕುಳಾಯಿ 3ನೇ ತರಗತಿ ವಿದ್ಯಾರ್ಥಿಯಾಗಿದ್ದು ಕಲಿಕೆಯಲ್ಲಿ ಮುಂಚೂಣಿಯಲ್ಲಿದ್ದಾರೆ. ಕಳೆದ ಕೊರೋನಾ ಲಾಕ್ಡೌನ್ ಸಮಯದಲ್ಲಿ ತನ್ನ ಸಹೋದರಿಯಾದ ನವಮಿ ಭಟ್ ಜೊತೆಗೆ ಹಾಡುವ ಸಣ್ಣ ಪ್ರಯತ್ನವನ್ನು ಮಾಡಿದರು. ಆ ಹಾಡಿನ ವಿಡಿಯೋ ತುಣುಕೊಂದನ್ನು ಸಾಮಾಜಿಕ ಜಾಲತಾಣದಲ್ಲಿ ಹರಿಯಬಿಟ್ಟಾಗ ಮಗುವಿನ ಕಂಠವನ್ನು ಹಲವಾರು ಸಂಗೀತ ಪ್ರಿಯರು ಮೆಚ್ಚಿಕೊಂಡರು. ರಾಜೇಶ್ ಭಟ್ ಅವರ ಆಪ್ತರ ಸಲಹೆಯಂತೆ ಮುಂದೆ ಹಲವಾರು ಹಾಡುಗಳನ್ನು ಧ್ವನಿಮುದ್ರಣ ಮಾಡಿ ತನ್ನದೇ ಯೂಟ್ಯೂಬ್ ಚಾನೆಲ್ ಆರಂಭಿಸಿ ಅದರ ಮೂಲಕ ಪರಿಚಿತರಾದರು. ದಕ್ಷಿಣ ಕನ್ನಡ ಶಾಮಿಯಾನ ಮಾಲಕರ ಸಂಘ ಮಂಗಳೂರು ಘಟಕ ಹಾಗೂ ತೊಕ್ಕೊಟ್ಟು ವಲಯ ಕಾಸು ಮುಖ್ಯ ಅತ್ತು ನಮಕ್ ಕೊರ್ಪಿನಂಚಿನ ಮನಸ್ಸುಲ ಮುಖ್ಯಗೆ ಬಂದುಲೆ ದಯ ಬಂದಂಡ ಅವೇತೋ ಕಾಸಿತ್ತಿಂದಲ್ಲ ನಮಕ್ ಕೊರ್ಪಿನಂಚಿನ ಮನಸ್ಸಿಜ್ಜಿ ಬಂದಾಂಡ ಓವೇ ರೀತಿದ ಸಹಕಾರ ಸೇವೆ ಮಲ್ಪರೆ ಆಪಜಿ ಬಂದುಲೆ ಈ ಒಂಜಿ ಪೀಠಿಕೆ ಪನೋಡು ಬಂದಾಂಡ ನಮ್ಮ ದಕ್ಷಿಣ ಕನ್ನಡ ಶಾಮಿಯಾನ ಮಾಲಕರ ಸಂಘ ಇತ್ಯಾತ್ರೆ ಪುಟಿನಂಚಿನ ಒಂಜಿ ಎಲ್ಲಿಯ ಬಾಲೆ ನನ್ನ ದುಂಬುಗು ನಮ್ಮ ಜಿಲ್ಲಾಧ್ಯಕ್ಷರನಂಚಿನ ಒಂಜಿ ಮಲ್ಲ ಒಂಜಿ ಯೋಜನೆ ಉಂಡು ನಮಕೊಂಜಿ ಸ್ವಂತ ಕಟ್ಟಡ ಆವಡು ಸ್ವಂತ ನಿವೇಶನ ಆವಡು ಪನ್ಪಿನಂಚಿನ ಯೋಜನೆ ಕರಿನ ವರ್ಷದಿಂಚಾರು ದೀವೊಂದು ಬೈದರಿ ಖಂಡಿತವಾದ್ಲ ಖುಷಿತ ವಿಚಾರದಾದ ಬಂಡ ತೊಕ್ಕೊಟ್ಟು ಉಲ್ಲಾಲ ಒಲೆಯಾಡು ನಮ್ಮ ದೆಪ್ಪುನಂಚಿನ ನಿವೇಶನಗ್ ಇಜಿನ ಕಟ್ಟಡಗ್ ಒಂಜಿ 25,000 ರೂಪಾಯಿ ಕೊರ್ಪೆ ಪಂಪಿನಂಚಿನ ಒಂಜಿ ಪಾತೆರನ್ನು ಕೊರೊಂದು ತೊಕ್ಕೊಟ್ಟು ಉಲ್ಲಾಲದ ಏಕೈಕ ಸದಸ್ಯರು ದುಂಬು ಬೈದರಿ ಅಂಚನೆ ನಮ್ಮ ಮಹಾಸಭೆಟ್ 10 ಜೋಕ್ಲೆಗೆ 5,000 ದಲಕ 50,000 ರೂಪಾಯಿ ಕೊರ್ಪೆ ಪಂದಲಾರು ಘೋಷಣೆ ಮಲ್ದೇರಿ ಘೋಷಣೆ ಮಲ್ದಿನಂಚಿನ ನಮ್ಮ ತೊಕ್ಕೊಟ್ಟು ಉಲ್ಲಾಲ ವಲಯದ ಶ್ರೀ ಸತೀಶ್ ಭಂಡಾರಿ ಸುಬ್ರಹ್ಮಣ್ಯ ಶಾಮಿಯಾನದಾರು ಆರು ವೇದಿಕೆಗೆ ಹೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ನಮ್ಮೆಲ್ಲ ತಾಟಿ ಕೊರದಾರನೆ ವೇದಿಕೆಗೆ ಲೆಪ್ಪೋಡು ದಯಬಂಡ ಅಂಚಿನ ಒಂಜಿ ಮನಸ್ಸದ ನಮಗೆ ಸದಸ್ಯರು ನನ್ನ ದುಂಬುಗುಲ ತಿಕ್ಕೋಡು ದಯಪಂಡ ಅರ್ನ ಆರು ಏರಲಕ್ಕೆ ಏನಂದೇನೆ ಆರಾಧೆ ಘೋಷಣೆ ಮಲ್ದೇರಿ ನಮ್ಮ ಸಂಘಗೂ 25,000 ರೂಪಾಯಿ ಕೊರ್ಪೆ ಬಂದಿಲ್ಲ ಅಂಚನೆ 10 ವಿದ್ಯಾರ್ಥಿ ಬಡ ವಿದ್ಯಾರ್ಥಿ ನಕ್ಲೆಗೆ ತಲಾ 5,000 ರೂಪಾಯಿ ದಲಕ ಕೊರ್ಪೆ ಬಂದು ಘೋಷಣೆ ಮಲ್ದೇರಿ ಜೋರಾಯಿನ ತಾಟಿ ಕೊಡ್ದು ಅರೆನೆ ವೇದಿಕೆಗೆ ಬರ ಮಲ್ಕೊಡು ಬಂದು ವಿನಂತಿ ಮಲ್ತಂದಿಲ್ಲ ಜಿಲ್ಲಾಧ್ಯಕ್ಷರು ಅರೆನೊಂಜಿ ಶಾಲ್ ಪಾಡ್ದೇರಿ ಶ್ರೀ ಸತೀಶ್ ಭಂಡಾರಿ ಮೇಲೆ ಸರ್ ಅಂಚನೆ ತೊಕ್ಕೊಟ್ಟು ಉಲ್ಲಾಲ ಒಲೆಯಾಡು ಇನಿ ನಡಪುನಂಚಿನ ಒಂದು ರಟ್ನೆ ಕಾರ್ಯಕ್ರಮ ಒಂಜಿ ಕ್ರೀಡೋತ್ಸವನ ಮಲ್ತದು ಸ್ನೇಹ ಯಾನ ಪನ್ಪಿನಂಚಿನ ಒಂಜಿ ಕ್ರೀಡಾಕೂಟವನ್ನು ಮಲ್ತು ಕೊಡ್ತೇವೆ ಅಂಚನೆ ಇನಿ ಸ್ನೇಹ ಸಮ್ಮಿಲನ ಪನ್ಪಿನಂಚಿನ ಒಂಜಿ ಈ ಒಂಜಿ ಕಾರ್ಯಕ್ರಮ ನಡಪಾದು ಕೊಡ್ತೇವೆ ಈ ಒಂಜಿ ಕಾರ್ಯಕ್ರಮ ನಡಪಾಡು ಬಂದಾಂಡ ಒರಿಯರ್ದು ಸಾಧ್ಯ ಹೆಚ್ಚಿ ಬಂದುಲೆ ದಯಪಂಡ ತೊಕ್ಕೊಟ್ಟು ಉಲ್ಲಾಲ ಒಲೆಯಾಗಿ ನಮ್ಮ ಒಂಜಿ 5 ಜನ ಸಂಘಟನಾ 5 ಜನ ಸಂಚಾಲಕರನ್ನು ಕೊಡ್ತಾ ಒರಿಯನ್ ಸಂಘಟನಾ ಕಾರ್ಯದರ್ಶಿನ ಕೊಡ್ತಾ ಐತೊಟ್ಟಿಗೆ ಬೆರಿಸಾಯಾದ ನಮ್ಮ ಉಪಾಧ್ಯಕ್ಷರಾಯ ನಂಚಿನ ರೈ ಮುಚ್ಚಿ ಉಳ್ಳೇರಿ ಈ ಒಂಜಿ ಲೇಸಿನ ಅಕಲ್ನ ಮಾತೇರ್ನಲ ಸೇರಿಕೆ ಈ ಒಂಜಿ ಲೇಸ್ ನಡ್ತೊಂದುಂಡು ಅಂಚಾದು ಸಂಚಾಲಕರಾಯ ನಂಚಿನ ಶ್ರೀ ವೇಣುಗೋಪಾಲ್ ಶೆಟ್ರಿ ಶ್ರೀ ಕಟೀಲ್ ಶಾಮಿಯಾನದ ಮೇರ್ಲ ವೇದಿಕೆಗೆ ಬತ್ತದು ಅಧ್ಯಕ್ಷರ ಒಂಜಿ ಸ್ಮರಣಿಕೆಯನ್ನು ಪಡೆಯೋಡು ಬಂದು ಕೇನೊಂದಿಲ್ಲ ಯೋಜನಾ ಶಾಮಿಯಾನದ ನವೀನ್ ಅಂಚನೆ ಸುಪ್ರೀಂ ಶಾಮಿಯಾನದ ಹನೀಫ್ ಜಾಕೋ ಶಾಮಿಯಾನದ ಸಲೀಂ ಬಾಲಕೃಷ್ಣ ಶಾಮಿಯಾನದ ಗಣೇಶ್ ಪ್ರಸಾದ್ ಆರ್ಪಿ ಶಾಮಿಯಾನದ ರೋಹಿತ್ ಆರ್ಪಿ ಬಾಲಕೃಷ್ಣ ಶಾಮಿಯಾನದ ಗಣೇಶ್ ಪ್ರಸಾದ್ ಖಂಡಿತವಾದ್ಲ ತೊಕ್ಕೊಟ್ಟುಡೊಂಜಿ ಸಂಘಟನೆ ಗಟ್ಟಿ ಮಲ್ಪೋಡು ಪಂಪಿನಂಚಿನ ಉದ್ದೇಶರು ಇನಿಕಾನಗ
ಬರ್ಮೇಲು ರೌಫ್ ಸುಪ್ರೀಂ ಶಾಮಿಯಾನದ ರೌಫ್ ನೇರ್ಲ ಮಿತ್ತರ್ ಮೇಗೆ ಬರಡು. ವೇದಿಕೆ ಪುನಃ ಗಣ್ಯರೇ ಸೇರಿನಂಚಿನ ಪೂರ ಬಂಧುಲೆ ಮಾತೆರೆಗಳ ನಮಸ್ಕಾರ. ಸುರುಕಾದ ನಮ್ಮ ದೇಶನ ರಕ್ಷಣೆ ಮನ್ಪಡಂಚಿನ ಸೈನಿಕರಿಗೋಸ್ಕರ ಇನ್ನೊಂಜಿ ಅವಘಡ ನಾವು ಐಕೋಸ್ಕರ ನಮ್ಮ 1 ನಿಮಿಷದ ಮೌನ ಪ್ರಾರ್ಥನೆ ಮಂತದ ಅಕ್ಲೆ ಒಂಜಿ ಗೌರವ ಸಂಧಾನ ಮನ್ಪುಗ ಗೊತ್ತುಂಡತೆ ಮಾತೆರೆಗಳ 13 ಜನ ಸೈನಿಕರಿನಿ ಒಂದು ಹೆಲಿಕಾಪ್ಟರ್ ಅವಘಡ ಆತ್ ಮಲ್ಲ ನಮ್ಮ ಸೈನ್ಯದ ವ್ಯವಸ್ಥೆ ರೀತಿನಕಲು ಐನ ಕಲೆ ಅಗಲಿಗೇನು ಅವಳ ಸುಮಾರು 40 ಪ್ರಶಸ್ತಿ ತಂದಂಚಿನ ವ್ಯಕ್ತಿ ಅಂಚಾದ ನಮ್ಮ 1 ನಿಮಿಷದ ಮೌನ ಪ್ರಾರ್ಥನೆ ಅಕಲೆನ ಶಾಂತಿ ಅಕಲನ ಆತ್ಮಕೊಂಜಿ ಶಾಂತಿ ಕೋರ್ದು ನಮ್ಮ ಮೌನ ಪ್ರಾರ್ಥನೆ ಅನ್ಕೊಂಡು ಎನ್ನಂಜಿ ಬೇಡಿಕೆ. ಓಂ ಶಾಂತಿ. ಸುಮಾರು ಜನ ನಮ್ಮ ಬಗ್ಗೆ ನಮ್ಮ ವಿಷಯ ಈ 2 ವರ್ಷದ ಸ್ನೇಹಾಯನ ಕಾರ್ಯಕ್ರಮ ಕುಡ್ಲಾರ್ದು ಉಳ್ಳಾಲ ವಲಯ ತೊಕ್ಕೊಟ್ಟು ವಲಯದಕ್ಕಲು ಭಾರಿ ಅದ್ದೂರಿಯಾದ ಕಾರ್ಯಕ್ರಮ ಅಂತಂದಲ್ಲರು. ಅಜಿಪ್ಪ ಜನ ಸದಸ್ಯರು ಬಂಡರು ಆ್ಯಂಡ್ ಅಜಿಪ್ಪೋಡು ಸುಮಾರು ಒಂಜಿ 90% ಸದಸ್ಯರು ಮೂಲ ಹಾಜರಾತೇರು. ಅವು ಭಾರಿ ಖುಷಿಯಾದ ವಿಚಾರ. ನಮ್ಮ ಮಕ್ಕಳು ನಮ್ಮದು ಅನ್ಪುಣವು ಯಾಕಂದ್ರೆ ನಮ್ಮ ಮಲ್ಲ ಬಿನ್ನೇರು ಪಂಡೇರು ನಮ್ಮ ಸುರೂಕು ಪೋಪ ಒಂಜಿ ವ್ಯಕ್ತಿ ನಡಿ ಲಾಸ್ಟಿಗೆ ಬಿದಾಡುವ ಅಂಚನೆ ನಂಗೆ ಪೇಮೆಂಟ್ಲ ಭಾರಿ ಲಾಸ್ಟಿಗೆ ಬರ್ಪುಂಡು ಒಂದು ಭಾರಿ ಬೇಜಾರದ ವಿಷಯ. ನಮ್ಮನ್ನು ಆಕ್ಲೆ ನಮಗೆ ಆಡೆ ಎತ್ತನಾಗ ಆಕ್ಲಿ ಬಚ್ಚಿದಿಪ್ಪುಂಡು ಪೂರ ಕೊರ್ದು ಸಾಮ್ಯಾನ ದಯಗನಕ ಲಾಸ್ಟಿಗೆ ಎಲ್ಲ ಬರ್ಪ ಎಲ್ಲಂಜಿ ಬರ್ಪ ಆಂಡಲ ನಮ್ಮ ಸಂಘಟನೆ ಅನ್ನೋದು ಕೊಂಚೂರು ಸಮಾಧಾನ ಉಂಡು ಎಲ್ಲ ಬರ್ಪ ಅನ್ಬಿಡಗತ್ತು ಸಂಘಟನೆ ಉಂಡು ಅನ್ಪೊಂಜಿ ಅರ್ಥ ಆತನ ಹೆಚ್ಚಿನ ಆಕ್ಲಿಗೆ ಅವು ಒಂಜಿ ಖುಷಿತ ವಿಚಾರಣೆ ಅಂಚನೆ ಆ ಸಂಘಟನೆ ನಮ್ಮ ಪ್ರಯತ್ನ ಮಂತನಕ್ಕೆ ನಮ್ಮ ಯಶಸ್ವಿ ಆತ ಅನ್ಬಿಡಕ್ಕೆ ಜಿಂಜ ಖುಷಿ ಅವನುಂಡು. ನಮ್ಮ ಒಂದು ಎಲ್ಲಿಯ ಪ್ರಯತ್ನ ಮಾಡ್ತಾರಲ್ಲ ನಿಕ್ಲಿ ಈತ ಮಲ್ಲ ಸಂಕೀರ್ತಿದ ಇನ್ನು ಭಾರಿ ಪೊರ್ಲುಡೆ ನಡಪಡ ಒಂದು ದುಂಬು ಬತ್ತಂದು ಮಲ್ಲ ವಿಚಾರ ನಮಕ್ ನನಾತ್ ನಮ್ಮ ಆಪತ್ತಿ ದೀಪು ಅವು ವಿದ್ಯಾಂದುಂಡು ಪೂರ ಅಂತಲ್ತ ಒಂತಂತೆ ಉಂಡು ಅಲ್ಪ ತಾಲೂಕುಡು ಭಾರಿ ಮಲ್ಲೆಡು ಮಣ್ಪೇರಾಯ್ಜಿನಲ್ಲ ನಮ್ಮ ತಕ್ಕ ಮಟ್ಟಿಗೆ ನಮ್ಮ ಈ 2-3 ವರ್ಷದ ನೆಟ್ಟೆ ವ್ಯವಸ್ಥೆ ಮಾಡ್ತದಿಲ್ಲ ಬೊಕ್ಕ ಎಕಡೋರಿ ಪಂಡೇರು ನಮ್ಮ ತರವಾಡಿ ಇಲ್ಲಿ ಆವಡೊಂದು ಕೇಳಿನ ವ್ಯಕ್ತಿ ನಮ್ಮ ಪಿರವರ್ಲಿ ರೈ ಮುಚ್ಚಲಾರ ಮಾತೆರೆಗಳ ತರಾವಡಿಲ್ಲುಂಡು ನಮ್ಮ ಶಾಮಿಯಾನ ಗೊಂಜಿ ತರಾವಡಿಲ್ಲುಂಡು ಜಾಗೆ ನಾಡೋದುಂಡು ವ್ಯವಸ್ಥೆ ಆವೊಂದುಂಡು ಆಂಡ ಐಕ್ ಉಳ್ಳಾಲರದೆ ದೇನಿಗೆ ಬರೋದುಂಡು ಎಕಡೆ ಬಂಡೇರು 25,000 ಅಂದು ಆರನ ಮನಸ್ಸು ರೀತಿನ 25,000 ಬಂತೇರು ಐನ್ ನಮನ 5 ಜನ ಕುಳ್ಳುಂಡ 25 4 ಪಟ್ಟವು ಹೆಚ್ಚಾಪುಂಡು ಖಂಡಿತವಾದ್ಲ ಆರೆಗೆ ಆ ಕೊರ್ಪುನ ಕೆಪಾಸಿಟಿ ಉಂಡು ಆ ಶಕ್ತಿನ ದೇವೇರು ದೈವ ಕೊರಾಡು ಐಕ್ ತುಂಬೊಂಜಿ ವ್ಯಕ್ತಿ ಪಿರವು ಕುಳ್ಳಾರ್ಲ ಪಂತೇರು ಮುರಣಿ ಘೋಷಣೆ ಮಂತೇರು 5 ಮಲ್ಲ ಅಮೌಂಟು ಏರು ನಾನು ಇತ್ತೆ ಪನ್ಪುಜಿ ಅವಳ ಉಳ್ಳಾಲದ ವ್ಯಕ್ತಿಯ ಬತ್ತದ ಮೆಲ್ಲ ಬತ್ತು ಪಂತೇರು ಏರ್ದೆಲ್ಲ ಪನೊಡ್ಚಿ ಯಾನು ಈತು ಕೊರ್ಪೆಂದು ಆತು ಕೊರ್ಪೆ ಮಂಡಲ ಐಕ್ ಒಪ್ಪುಜಿ ಐಲ್ಲ ಅಂಚನೆ ಪನಿ ಏರ್ಸದು దానిలో నమ్మకు అవు గట్టి అన్న నాకు కోల్పలపోదు గట్టి అది ఉంచారు సాధ్య ಅವು ವೀಕಾಂಡ್ ದಾನ ನಾವು ಅರ್ಧ ಕೊರ್ದು ದಮ್ಮ ದಕ್ಕ ಬಣ್ಣ ಖುಷಿ ಒಂದು ನಮ್ಮ ಸದಸ್ಯರಿಗೆ ಒಂದು ಬೋರ್ಡ್ ಒಂದು ಆತನತ್ತೆ ಕೇನೆಗೆ ದುಂಬೆ ಯಾನೀತಿ ಅಂತ ಕೊರ್ಪೆ ಬಂತಿರತ್ತೆ ಖಂಡಿತವಾದಿಲ್ಲ ನಮ್ಮ ನಷ್ಟದ ಸ್ನೇಹ ಮಿಲನ ಕಾರಣಗ ಒಂಜಿ ಎತ್ತುಂಡು ನಾನು ಪುನಃ ಎನ್ನ ಬಾರಿ ಮಲ್ಲ ಕನಸತ್ತನಲ್ಲ ಆಸೆ ಎಂಡ ನಮ್ಮ 5 ಜನ ದನಿಕುಲ್ನಕ್ಲುಳ್ಳ ನಂಗೆ ಕಷ್ಟವಂದು ನಾವು ಮಾತೆಲ್ಲ ಸೇರ್ನದಾಂಡ ಈ ವ್ಯವಸ್ಥೆಯನ್ನು ಪೊರ್ಲುಡೆ ಮನ್ಪೇರ ದಂಡ ಇವರಿಗೋಸ್ಕರ ಹತ್ತು ಒಂಜಿ ನಮ್ಮ ತರಾವಡಿಲ್ಲ ಆವಡೇದು ಅನ್ಪಡೋ ವಿಷಯ ಐದು ತರಾವಡಿಂದು ಮಣ್ಣನಿಗೆ ಖುಷಿ ಆವಂದು ನಂಗೆ ಮಾತ ಧರ್ಮದ ಮಾತ ಜಾತಿಯ ಮಾತ ಪಕ್ಷದಕ್ಲು ನಮ್ಮ ಒಟ್ಟಿಗೆ ಉಳ್ಳ ನಂಗೆ ಒಂಜೇ ತರಾವಡು ನಮ್ಮ 10 ಜೋಕುಳು ಒಂಜಪ್ಪೆ ಜೋಕುಳು ಲೆಕ್ಕ ನಮ್ಮ ಮುಳು ಮೋನೆ ತೂದು ಖುಷಿ ಪಡೆಯೋದಿಲ್ಲ ಅವು ಖುಷಿ ಆಯ್ನ ವಿಚಾರ ಅದಕ್ಕೋಸ್ಕರನೇ ನಮ್ಮ ಅಂಚಿನ ಒಂಜಿ ತರಾವಡಿಲ್ಲ ನಮ್ಮ ಶಾಮಿಯಾನ ಒಗ್ಗಟ್ಟಾಪಣಕ್ಲೆ ಬೋಡೈನ ವಿಚಾರ ಏರ ಒಲ್ಪದವ ಶಾಮಿದಕ್ಲೆ ಕಡೆ ಡಾಕ್ಟರ್ ಬಂಡೇರು ನಮ್ಮ ಮುಲ್ಪ ದೀಕ್ಷರು ಬಂಡೇರು ಎಂಚನ ಆಂಡ ಏತು ತುಲೆ ನಮ್ಮ ಒಂಜಿ ಅರೆ ಪಂಡೇರು ಸರಿ ಇರೋಡು ಕುದ್ದಿ ಅಂದು ನಾನು ಆತ್ಮಲ್ಲ ವ್ಯಕ್ತಿನ ನಮಕ್ಕೊಂಜಿ ಮೂಲ ವೇದಿಕೆ ಒಟ್ಟಿಗೆ ಕುಳ್ಳಿರಂಜಿ ಅವಕಾಶ ತಿಕ್ಕೊಂಡು ಅತಂಡ ಆರೇನೊಂಜಿ ಸನ್ಮಾನ ಅನ್ಬಿಡ ಅವಕಾಶ ಎಲ್ಲ ನಿಖಲು ಮಂತ್ ಕೊರಿಯರು ನಮ್ಮ ಉಲ್ಲಾಲ ತೊಕ್ಕೊಟ್ಟದಕ್ಲು ನಿಖಲಿಗೆ ಧನ್ಯವಾದ ಕೊರೋದಿಲ್ಲ ವಿಶೇಷವಾದ ಈ ಪ್ರಯತ್ನಕ್ಕೆ ಮುಲ್ಪ
ನಮ್ಮ ಉಳ್ಳಾಲ ತೊಕ್ಕೊಟ್ಟದಾಕ್ಲಂದು ಕುಡ್ಲದ ಅಂಡಾಡು ಉಳ್ಳಾಲ ತೊಕ್ಕೊಟ್ಟು ಭಾರಿ ಶೋಕದ ಪ್ರಯತ್ನ ಎಕಡಾತ ಜನನ ಗುರುತಿಸಾರು ಎಂಕ್ಲ ಜಿಲ್ಲೆದ ಲೆಕ್ಕೊಡು ಹೊರ ನಿಕ್ಲೆನ ಹೊರ ವೇದಿಕೆ ಲೆಪ್ಪ ಆ ಟೀಮು ನಮ್ಮ ಉಳ್ಳಾಲ ತೊಕ್ಕೊಟ್ಟದ ಒಂಜಿ ಕಾರ್ಯಕಾರಿ ಸಮಿತಿ ಉಂಡತೆ ಯಾಕಲೆ ಅಗತ್ಯವಾದ ಹೊರ ವೇದಿಕೆ ಬರೋದಕ್ಕೆ ಏನೋನೆ ದಯಮಲ್ತು ದೈತ್ಯ ಬತ್ತಿನಚ್ಚಿನ ಸಂಚಾಲಕರನಕಲು ಗಣೇಶ್ ಪ್ರಸಾದ್, ರೋಹಿತ್ ಹಾರ್ಪಿ, ಸತೀಶ್ ಭಂಡಾರಿ ಮಾತೆರ್ಲ ಒಟ್ಟು ಸೇರ್ದು ನನಲಾತು ಈ ವಲಯದ ಮಲಮಲ್ಲ ಕಾರ್ಯಕ್ರಮಗಳು ಅವರು ನನಲಾತು ಉಳ್ಳಾಲ ವಲಯದ ಸಂಘಟನೆಯನ್ನು ಗಟ್ಟಿ ಮಲ್ತೊಂದು ನಮ್ಮ ಮಂಗಳೂರು ಘಟಕ ಗಾವಡು ಅಂಚನೆ ಜಿಲ್ಲಾ ಸಂಘ ಗಾವಡು ಒಟ್ಟಿಗೆ ಉಪ್ಪೊಡು ಮುಳ್ಳು ಗಟ್ಟಿ ಸಮಾಜ ಗಟ್ಟಿ ಆಯಾರನ ಅಂದ ಸ್ವಲ್ಪ ತೊಕ್ಕೊಟ್ಟು ಉಳ್ಳಾಲ ಇಂಗ್ಲ ಸ್ವಂತ ಬಿಲ್ಡಿಂಗ್ ಅಂತ ಖಂಡಿತ ಜಿಲ್ಲೆ ಇನ್ನೊಂದು ಅಂಚಿನ ಬರ್ಚಿ ಅವು ಜಿಲ್ಲೆದವ ಸುರುಕಾವಾಡು ಐಟು ನಮ್ಮ ಪೂರ ಒಟ್ಟಾದಿಪ್ಪ ಅವರ ವಲಯದ ಬೇತೆ ಅಂದ ನಾವು ಬೇತೆ ಅವ ಅಂಚಿನ ವಿಷಯ ಬೊರ್ಚನ್ನ ಒತ್ತಡತ್ತು ಬೋಡು ಒಂಜಿ ಆಫೀಸರ್ಲ ಇಪ್ಪಡು ಅಂಡ್ ಒಂಜಿ ಮಲ್ಲವಾಯಿನ ಭವ್ಯವಾಯಿನ ವಿಶಾಲವಾಯಿನ ಜಿಲ್ಲೆಗೆ ಒಂಜಿ ನಮ್ಮ ವ್ಯವಸ್ಥೆ ಈತ ಜನ ಸೇರ್ನ ಗೆಡ್ಡೆ ನಮಕ್ 500 ಜನ ನಮ್ಮ 600 ಜನ ಸದಸ್ಯರು ಇಪ್ಪನಾಗ ಅಂಚಿನ ಸೇರೋ ವ್ಯವಸ್ಥೆ ಮನ್ಪುಗದ ನಮ್ಮ ಕನಸು ಐಕ್ ನಿಕ್ಲು ಪೂರ ಸಹಕಾರ ಕೊರ್ಪಡೆ ನಾವು ಅಂಚನೆ ಕುಡ್ಲದ ಮಹಾಮಲ್ಲ ವ್ಯಕ್ತಿ ಸ್ಥಾಪಕ ಅಧ್ಯಕ್ಷರು ತಾರೆದೈ ನಡ್ನಾರು ಭಾರತ ತಾರೆ ನಡ್ನೆ ಭಾರಿ ಮಲ್ಲ ಮನಸ್ಸು ಆರು ಒಯ್ತಂದು ಬರ್ತಾನೆ ಯಾರು ಕುಡ್ಲಾಡು ಮನ್ಪುಗಂದು ಏನೋ ಒಯ್ತಂದು ಹತ್ತನಾರು ಆರು ಶಿವಪ್ರಸಾದರ್ಲ ಆರ್ಲ ನಮ್ಮ ಕುಡ್ಲಾಡು ಸಂಘಟನೆ ಆಗ್ಪುಗಂದು ಪ್ರಯತ್ನ ಮಂತ್ರಿಂದ ಯಶಸ್ವಿ ಆಯ್ನಲ್ಲಂದು ಹಿರಿಯ ಅಕ್ಲ ಪೂರ ಸಹಕಾರಡು ಬಾಬುನ ಒರಿಯನ ಸಹಕಾರ ಆಯ್ನತ್ತು ಮಾಂತರಿನ ಸಹಕಾರಡು ನಿಕ್ಲ ಪೂರ ಅಂದು ನಮ್ಮ ಏನನ್ಪೆ ನಿಕ್ಲೆ ನಾನು ಗುರುತಿಸೋದು ಆಯ್ರ ಕಾರಣ ಅವೇ ರೀತಿ ನಮ್ಮ ಬಾಕಿ ದಕ್ಲೇಕ ಇದು ಆಯನೇ ಬಾರ್ ರೈಸ್ ವೇ ಬೋರ್ಚಿ ಅನ್ಪುಣ ಖಂಡಿತ ಎಪ್ಪಣೆ ಅವು ಅಡಿಗೆ ಉಂತದು ಆ ಮನಸ್ಸು ನಮ್ಮ ಸಾಮಿ ಅಂದಕ್ಲೆಜ್ಜಿ ಅವು ಖುಷಿ ಆತಂದು ಅಂಚನೆ ಈ ಸಂಘಟನೆ ನನಾತು ಬುಳೆಯೋಡು ನಮ್ಮ ನನಾತು ಒಟ್ಟಾಡು ಕೊಡ್ಲದ ಬಗ್ಗೆ ರಡ್ಡು ಪಾತೆರಜ್ಜಿ ಪೂರ ಒಟ್ಟಾವುದಿಲ್ಲ ಬಾಕಿ ತಾಲೂಕು ಎಂಕ್ಲ ವೀಕ್ ಆತನೆ ಅನ್ನಲ್ಲ ಸರಿ ಮನ್ಪೇರ ಪ್ರಯತ್ನ ಮಾಡ್ತಂದಿಲ್ಲ ಎಡ್ಡಾವಡು ಅಂಚನೆ ಈತ ಪೊರ್ಲುದ ಕಾರ್ಯಕ್ರಮ ಮನ್ಪುನ ಮನಸ್ಸು ನಿಕ್ಲೆ ಬತ್ತನತೆ ಈತ ದನ್ನ ನಿಕ್ಲ ಖರ್ಚಿ ಪಾಡ್ದು ಒವೇ ವಿಷಯ ಇದ್ದೆ ಅಂದೆ ಈತ ಸೋಕದ ಕಾರ್ಯಕ್ರಮ ಅಂತ ಮಾತೆರೆಗಳು ನಿಕ್ಲಿಗೆ ಧನ್ಯವಾದ ಕೊರೊಂದು ಎನ್ನ ರಡ್ಡು ಪಾತ್ರೆಗಳು ಉಂಟವೆ ಬಂದುಲೆ ಉಳ್ಳಾಲ ವಲಯಡು ತಿಂಗಳಿಗೊಂಜಿ ಮೀಟಿಂಗ್ ಮಲ್ಪಡು ಪನ್ಪಿನಂಚಿನ ಒಂಜಿ ಆಶಯನಿಧಿ ಒಂದು ದಯಪಂಡ ವಲಯ ಮಟ್ಟಡು ಸಂಘಟನೆ ಗಟ್ಟಿ ಮಲ್ಪಡು ಪನ್ಪಿನಂಚಿನ ಆಶಯನಿಧಿ ಒಂದು ಈ ಒಂಜಿ ವಲಯಡು ಒಂಜಿ ಚಿಟ್ಟು ಫಂಡಿನ ಮಲ್ಪಡು ಪನ್ಪಿನಂಜಿ ಉದ್ದೇಶ ದೀತಿನಂಚಿನ ನಮ್ಮ ಸಂಘಟನಾ ಕಾರ್ಯದರ್ಶಿ ಅಂಚನೆ ಸಂಚಾಲಕರು ಇನಿಕಾನಗ ಒಂಜಿ ಇರುವ ಪುದಾರನ ಮಲ್ತದು ಒಂಜಿ 1 ಲಕ್ಷ ರೂಪಾಯಿದ ಕಾಸಿಲ್ನ ನಮ್ಮ ಘಟಕಗೆ ಇನಿ ಕೊರ್ಪೆ ಪಂದು ಬಂತೇರಿ ಅಂಚಾದು ಇನಿ ಇರುವ ಜನ ನಮಕ್ ಈ ಫಂಡ್ಗೆ ಪುದಾರ ಕೊಡ್ತೀನಂಚಿನಕಲು ವೇದಿಕೆಗೆ ಬರ್ತದೆ ಜಿಲ್ಲಾಧ್ಯಕ್ಷರನ್ನ ಕೈಟೊಂಜಿ ಪೂನು ದೆತ್ತು ನೋಡು ಪನ್ಪಿನಂಚಿನ ಒಂಜಿ ಎಂಕಲ ಒಂಜಿ ಆಶೆ ದಯಮಂತದ ಪುದಾರ್ ಲೆಪ್ಪೆ ಪೂರೆಲ್ಲ ವೇದಿಕೆಗೆ ಬರ್ತದೊಂಜಿ ಪೂ ದೆತ್ತು ನೋಡು ಪದ್ಮನಾಭ ರಹೀಮ್ ಮುಚ್ಚಿಲ್ ಸತೀಶ್ ಸುಬ್ರಹ್ಮಣ್ಯ ಬಾಲಕೃಷ್ಣ ಸುಬ್ರಹ್ಮಣ್ಯ ಶಾಮಿಯಾನ ಗಣೇಶ್ ಬಾಲಕೃಷ್ಣ ಶಾಮಿಯಾನ ಗಂಗಾಧರ್ ಶಾನ್ವಿ ಶಾಮಿಯಾನ ರಿತೇಶ್ ಶ್ರೀದೇವಿ ಶಾಮಿಯಾನ SHE ಶಾಮಿಯಾನ ಶ್ರೀನಿವಾಸ್ ಶೃಂಗಾರ್ ಶಾಮಿಯಾನ ವೇಣುಗೋಪಾಲ್ ಶೆಟ್ಟಿ ಶ್ರೀ ಕಟೀಲ್ ಶಾಮಿಯಾನ ಆಯುಷ ಶಾಮಿಯಾನದ ಮಾಲಕೇರಿ ಶ್ರೀನಿವಾಸ್ ಕೆಪಿ ಸಾಯಿದುರ್ಗ ಶಾಮಿಯಾನ ಜಾವೇದ್ ಉಳ್ಳಾಲ ರೇಂಜರ್ಸ್ ಪ್ರಕಾಶ್ ಶೆಟ್ಟಿ ಸಾನ್ನಿಧ್ಯ ರೇಂಜರ್ಸ್ ಮಾತೆರ್ಲ ವೇದಿಕೆಗೆ ಬರ್ತದೆ ಒಂಜಿ ಪೂನು ಜೊತೊಂದು ನಿಖಲ ಗೌರವನು ಜೊತೆ ಬಂದಕ್ಕೆ ಏನೊಂದಿಲ್ಲ ದಯಮಲ್ತು ದಯಬಂಡ ನಮ್ಮ ಒಂಜಿ ಸುರುತ ಈ ಒಂಜಿ ಪಜ್ಜೆಗೆ ಅಕಲು ಸಹಕಾರನ ಕೊಡ್ತೇರಿ ಒಂಜಿ ನಮ್ಮ ಪಾತೆರೋಗ ಅಕಲು ಇನಿಕಾನಗ ಇರುವ ಪುದಾರನ ಕೊರ್ದು ನಮ್ಮೊಟ್ಟಿಗೆ ಸೇರ್ದೇರಿ ಖಂಡಿತವಾದ್ಲ ತೊಕೊಟ್ಟು ಉಳ್ಳಾಲದ ವತಿದ್ದು ಬೊಕ್ಕ ಮಂಗಳೂರು ಘಟಕದ ವತಿದ್ದು ನಿಕ್ಲೆಗ ಬಾರಿ ಅದುಲ್ಲ ಒಂಜಿ ಜೋರಾಯಿನ ತಾಟಿನ ಕೊರ್ದು ನನದುಂಬುಗಳ ನಿಕ್ಲ ಇಂಚಿನ ಸಹಕಾರ ನನದುಂಬುಗಳ ಬೋಡು ಅಂಚನೆ ಒರಿದಿನ ಸದಸ್ಯರ ನಕಲನ ಸಹಕಾರ ನನದುಂಬುಗು ಉಪ್ಪೋಡು ಬಂದು ಇನ್ನಿತ ಈ ಒಂಜಿ ಉಳ್ಳಾಳದ ನಿಕ್ಲೆನ ಒಂಜಿ ಪ್ರೀತಿ ತುನಗೆ ಒಂಜಿ ಭಾರಿ ಖುಷಿಯ ಒಂದುಂಡು ದಯಪಂಡ ಕುಡ್ಲದ ಒಂಜಿ ಘಟಕಡ್ ಎಂಕ್ಲೆಗೆ ಐನು ವಲಯ ಉಂಡು ಐಟಿ ಎಂಕ್ಲೆಗ್ ಒಂತೆ
ಕಷ್ಟದ ವಲಯ ಬಂಡ ನಿಕ್ಲೇನೇ ಬಕ್ಕ ಒಂಜಿ ಸುರತ್ಕಲ್ದ ಕಷ್ಟದ ಬಂಡ ಸಂಘಟನೆಡ ಆದಪ್ಪು ರೇಟ್ದ ವಿಷಯ ಆದಪ್ಪು ಕಾಂಪ್ಲಿಕೇಶನ್ಸ್ ಬರೊಂದೇ ಉಪ್ಪುನ ಒಂಜಿ ರಡ್ಡು ವಲಯ ಬಂಡ ಈ ಸುರತ್ಕಲ್ ಬಕ್ಕ ತೊಕ್ಕೊಟ್ಟು ಆಂಡಲ ಇತ್ತೆ ಒಂಜಿ ಬೆರಿಬುಡಂದೆ ನಮ್ಮ ಒಂಜಿ 4 ಮೀಟಿಂಗ್ಸ್ ಮಲ್ತಿ ಬಕ್ಕ ಇತ್ತೆ ಮಸ್ತ್ ರಿಸಲ್ಟ್ಸ್ ಮುಲ್ತಿರುದು ಬರೋದುಂಡು ಎಸ್ಪೆಷಲಿ ಸುರತ್ಕಲ್ ಲಾಸ್ಟ್ ಮಂತ್ ಯಾನು ಪೋನಾಗ ಲಾಸ್ಟ್ ಮಂತ್ ಎಂಕ್ಲೆ ಪೋದಿತ್ತು ಎಂಕ್ಲೆನ ಕಮಿಟಿ ಅಲ್ತೊಂಜಿ ಮೀಟಿಂಗ್ ಮಲ್ಪೆರೆ ಅಕ್ಲು ಒಂಜಿ ಭಾರಿ ಖುಷಿ ಇಟ್ಟು ಎಂಗ್ಲಿಗೆ ಥ್ಯಾಂಕ್ಸ್ ಪನ್ನಿರು ಎಸ್ಪೆಷಲಿ ರೇಟ್ದ ವಿಷಯೋಡು ದಯಪಂಡ ಅಕ್ಲು ಒಂಜಿ ರೇಟ್ ಸುರುಕು ತಿಕ್ಕೊಂದಿತ್ತುಂಡು ಇತ್ತೆ ಸಂಘಟನೆ ಬಕ್ಕ ಏತೊಂಜಿ ಅಕ್ಲು ಮೋಕೆಡುಲ್ಲೇರು ಬಕ್ಕ ಅವೇ ಸಂಘಟನೆದ ರೇಟ್ ಅಕ್ಲೆಗೆ ತಿಕ್ಕೊಂದುಂಡು ಅಕ್ಲೆನ ಲೈಫ್ ಸ್ಟೈಲ್ ಇಂಪ್ರೂವ್ ಆವೊಂದುಂಡು ಅಕ್ಲೆನ ಸಾಲ ಮಾತ ಸಂದೊಂದುಂಡು ಅಂಚಿನೊಂಜಿ ವಿಷಯ ಈ ಮೆಂಬರ್ಸ್ನಕ್ಲು ನಿಕ್ಲು ಮೇಯ್ನ್ ಏನೋಡು ಅವೇನು ದಯಪಂಡ ಎಂಕ್ಲೆನ ಲೈಫ್ ಸ್ಟೈಲೇ ಚೇಂಜ್ ಆಪುಂಡು ಈ ರೇಟ್ ನಮ್ಮ ಯಾಪ ನಮ್ಮ ಒಂಜಿ ಮೋಕೆಡು ಅವೇನು ಕೊಣಪ ಇತ್ತೆ ನಮ್ಮ ಅರುಣ್ ಸರ್ ಪಣಿಯರು ನಮ್ಮ ಕಾಂಪಿಟೇಷನ್ ಮಲ್ಪಂದೆ ಒಂಜಿ ಪಟ್ಟದು ತಿನ್ಕಂದ್ರೆ 2 ಜನ ಗೆಸ್ಟ್ನಗ್ಲ ಅವೇನು ಪಣಿಯರು ನಮ್ಮ ಪಟ್ಟದ ಕೊರ್ಕ ರೇಟ್ ಒಂಜೇ ಉಪ್ಪಾಡೆ ಬಂದು ಬಕ್ಕ ಕ್ವಾಲಿಟಿ ಕೊರ್ಕ ದಯ ಗೊತ್ತುಂಡೆ ಏನು ಮಸ್ತ್ ಈ ಕಾಂಪಿಟೇಷನ್ ಮಲ್ಪನ ಶಾಮನದಗ್ಲನ್ ತೂಪೆ ಅಕ್ಲು ಸಾಲಡೆ ಉಪ್ಪೇರು ಅಕ್ಲು ನಾ ಫ್ಯಾಮಿಲಿ ಲೈಫ್ಲ ಸರಿ ಉಪ್ಪುಜಿ ಜೋಕ್ಲೆಗೆ ಎಜುಕೇಷನ್ ಸರಿಟ್ಟು ಕೊರ್ರೆ ಒಂದಿಜ್ಜಿ ಆಂಡಲ್ಲ ರೇಟ್ ಕರೆಕ್ಟ್ ಏರ್ದಿತ್ತನು ಬೇರೆ ಒಂಜಿ ನ್ಯಾಯಯುತವಾದ ಬಿಸ್ನೆಸ್ ಮಲ್ಪೇರು ಅಕ್ಲಿನ ಲೈಫ್ ಸ್ಟೈಲ್ ಚೇಂಜ್ ಉಪ್ಪುಂಡು ಅಕ್ಲಿನ ಡ್ರೆಸ್ ಸ್ಟೈಲ್ ಆದುಪ್ಪು ಅಕ್ಲಿನ ಫ್ಯಾಮಿಲಿ ಸ್ಟೈಲ್ ಆದುಪ್ಪು ಜೋಕ್ಲೆಗ್ ಎಜುಕೇಷನ್ ಕೊರ್ಪುನ ಒಂಜಿ ಸಿಸ್ಟಮ್ ಆದುಪ್ಪು ಮಾತಲ ಒಂಜಿ ಚೇಂಜಸ್ ಉಪ್ಪುಂಡು ಅಂಚಿನ ಒಂಜಿ ಡೆವಲಪ್ಮೆಂಟ್ಸ್ ಎಂಕ್ಲೆಡ್ ಆವೋಡು ಇಜ್ಜನ ನಮ್ಮ ನಮ್ಮ ಲಾಸ್ಟಿಗೆ ಒರಿವ ಒಂಜಿ ನಮ್ಮ ಶಾಮಿನ ಪಾಡುನೆಟ್ಟ ನಮ್ಮ ಸೈಡ್ ಕಟ್ಟ ಪಾಡುನೆಟ್ಟ ನಮ್ಮ ಚೇರ್ದಿ ಬಿಡ ನಮ್ಮ ಜೋಕ್ಲೆಗಳ ಇಂದು ವೃತ್ತಿ ನಮ್ಮ ಕೊರ್ರೆ ಬಲ್ಲಿ ಮಂದು ಪನ್ಪುಣದು ಆಡಲ್ಲ ಅಂಚಿನ ಒಂಜಿ ಉನ್ನತ ಮಟ್ಟದ ಎಜುಕೇಷನ್ ಕೊರ್ದು ಅಕ್ಲೆಗೆ ಒಂಜಿ ಎಡ್ಡೆ ಒಂಜಿ ಎಂಗ್ಲಿನ ಬಿಸ್ನೆಸ್ ಆದಪ್ಪು ಇಜ್ಜ ಅಕ್ಲಿನ ಎಂಚಿನ ಚೂಸ್ ಉಂಡು ಅಕ್ಲಿನ ಮನಸ್ಸುಡು ಎಂಜಿನ ಉಂಡು ಅಂಚಿನ ಒಂಜಿ ಸಾದಿ ತೋಜವಣ ಅಂಚಿನ ಸಾದಿ ತೋಜವಡಂಡ ಎಂಚಿನ ಆಪುಂಡು ಸಾದಿ ತೋಜವಡಂಡ ಎಂಗ್ಲಿಡ ಕಾಸ್ದ ಒಂಜಿ ಪ್ರಾಮುಖ್ಯತೆ ಉಪ್ಪುಡು ಅಕ್ಲೆಗೆ ಪೊರ್ಲುದ ಎಜುಕೇಷನ್ ಕೊರ್ನ ಮಾತ್ರ ಎಂಗ್ಲೆಗೆ ಅವೇನು ತೋಜೇರೆ ಸಾಧ್ಯ ಉಂಡು ಅಂಚಂಡ ಅವ ಯಾನು ಪಣೊಂದಿಲ್ಲ ಎಸ್ಪೆಷಲಿ ಅದು ನಿಖಿಲ್ ಏರಿತೆ ಉಳ್ಳಾಳದಕ್ಲೆಗೆ ಎಸ್ಪೆಷಲಿ ಪಣೊಂದಿಲ್ಲ ರೇಟ್ದ ವಿಷಯ ಕಾಂಪಿಟೇಷನ್ ಬೋರ್ಡ್ ಎಂಚ ನಿಖಿಲ್ ಮೂಲ ಮೋಕೆಡ್ ಉಳ್ಳಾರು ಸ್ನೇಹ ಮಿಲನಾಗ ಬೈದಾರು ಅಂಚನೆ ಪ್ರತಿ ಒಂಜಿ ನಿಕ್ಲೆಗ್ ಆರ್ಡರ್ಸ್ ಬಣ್ಣಗ ಆದುಪ್ಪು ಬೇತೆ ವಿಷಯ ಶಾಮಿನದ ಬೇತೆ ವಿಷಯ ಬರ್ಪುಂಡು ಬೇತೆ ಪ್ರಾಬ್ಲಮ್ಸ್ ಬರ್ಪುಂಡು ಮುಲ್ತ ಸಂಘಟನಾ ಕಾರ್ಯದರ್ಶಿರ ಡಿಸ್ಕಸ್ ಮಲ್ಪಲೆ ಸಂಚಾಲಕರ ಕಂಪ್ಲೇಂಟ್ ಕೊರ್ಲೆ ಮೂಲ ಸಾಲ್ವ್ ಆಪು ಜನ ಮಾತ್ರ ಎಂಕ್ಲಿನ ಕೈತಲ್ ಬಲೆ ಖಂಡಿತವಾದ ನಿಕ್ಲೆಗೆ ಪೊರ್ಲುದ ಸೊಲ್ಯೂಷನ್ ಎಂಕ್ಲು ಕೊರ್ಪ ಒಂತೆ ಕಾಂಪ್ಲಿಕೇಶನ್ ಆಪುಂಡಿತ್ತೆ ನಮ್ಮ ಸ್ಟಾರ್ಟಿಂಗ್ ಉಲ್ಲ ಆಂಡಲ ಖಂಡಿತವಾದ್ಲ ಎಂಗ್ಲಿಗೆ ಇಂಪ್ರೂವ್ ಸಾಧ್ಯ ಉಂಡು ಮೂಲ ತೂಣಂಗನೆ ಗೊತ್ತಾಪುಂಡು ನಿಕ್ಲೆ ಏತೊಂಜಿ ಈತೆ ಇಂಪ್ರೂವ್ಮೆಂಟೆಡ್ ಉಲ್ಲಾರು ಸಂಘಟನೆ ಏತ್ ಇಂಟ್ರೆಸ್ಟ್ ಉಂಡು ಬಂದು ಬಕ್ಕ ಫಂಡ್ ನಿಕ್ಲಿ ಇನ್ನೊಂಜಿ ಸ್ಟಾರ್ಟ್ ಮಲ್ದಾರು ನಮ್ಮ ಎಂಕ್ಲಿನ ಕುಡ್ಲದ ಘಟಕಕ್ಕೆ 1 ಲಕ್ಷ ರೂಪಾಯಿ ಫಸ್ಟ್ದ ಕೊರ್ಪ ಬಂದಿಲ್ಲ ಬಣಿಯಾರು ಜಿಲ್ಲಾಧ್ಯಕ್ಷರು ಬಂದಿಲ್ಲರು ಅವು ಜಿಲ್ಲೆಗೆ ಕೊರ್ಪರ ಬಂದು ಖಂಡಿತವಾದ್ಲ ಕುಡ್ಲ ಘಟಕ ಗಟ್ಟಿಯಾಂಡ ಜಿಲ್ಲೆಗೆ ಅವು ತಿಕ್ಕಿಲೆಕ್ಕನೆ ಅವು ಓಡೆಲ್ಲ ಪೋಪುಜಿ ಕಾಸೆ ಜಿಲ್ಲೆಗೆ ತಿಕ್ಕಿಲೆಕ್ಕನೆ ಯಾಪ ಎಂಗ್ಲು ಗಟ್ಟಿ ಅದು ಉಪ್ಪ ಎಂಗ್ಲು ಜಿಲ್ಲೆ ಬಂಡ ಎಂಗ್ಲು ಅರ್ನ ಒಂಜಿ 100 ಉಪ್ಪು ನಕಲು ಎಂಕ್ಲೆಗೆ ಫಸ್ಟ್ ಜಿಲ್ಲೆದ ಬಿಲ್ಡಿಂಗ್ ಎಂಕ್ಲೆಗೆ ಮೇನ್ ಇರ್ದಲ್ಲ ಪೋಡೊಡ್ಜಿ ಸರ್ ಖಂಡಿತವಾದ್ಲ ನಿಕ್ಲೆಟ್ಟಿಗುಲ್ಲ ಅನ್ನ ನಿಕ್ಲೆಗೆ ಮಾತೆರೆಗ್ಲ ಸೊಲ್ಮೇಲ್ ಸಂದದ ಎನ್ನ ರಡ್ಡು ಬಾತಿರ ಮುಗಿಪವೆ ಥ್ಯಾಂಕ್ ಯು ಒಂಜಿ ಸಭಾಂಗನ ನಮಕೊಂಜಿ ಕೊಡ್ತೇವೆ ಅಂಚನೆ ನನ್ನ ದುಂಬುಗು ನಮಕ್ ಪ್ರತಿ ತಿಂಗಳಿಗೂ ಮೀಟಿಂಗ್ ಮಲ್ಪೆರಲ ಒಂಜಿ ಅವಕಾಶ ಕೊಡ್ತೀನಂಚಿನ ನಮ್ಮ ಗಟ್ಟಿ ಸಮಾಜದ ಕ್ಲೆಗಳ ನಮ್ಮ ಸ್ಮರಣಿಕೆ ಕೊರದು ಗೌರವವನ್ನು ಕೊರೋಡು ದಯಪಂದಾಂಡ ಇನಿ ನಮ್ಮ ವೇದಿಕೆ ಉಳ್ಳೇರು ಗಟ್ಟಿ ಸಮಾಜದ ಅಧ್ಯಕ್ಷರ ಎಂಚಿನ ದಯಾನಂದ್ ಪಿಲಿಕೂರ್ ಮೇರು ನಮ್ಮ ಜಿಲ್ಲಾಧ್ಯಕ್ಷರ ಸ್ಮರಣಿಕೆ ದೆತ್ತೊಂಡು ಬಂದು ಸರ್ ಸಂಘದ ಪರವಾದ ಇರಡ ವಿನಂತಿ ಮಲ್ತ ಇಂಕೊಂಚ ಅಯ್ಯವ ಚೇರ್ ಮಾಡೋಳಿ ಆಂಡ ಈ ನೆತ್ತದುಡು ಅಂತ ಪಾತ್ರ ಬಾರಿ ಗಿಡಗಿಡ ಒಂದು ನಡಗುಂಡು ಎಂಕಲ ಇನ್ನಿಂತ ಒಂಜಿ ಕಾರ್ಯಕ್ರಮಗ್ ಬತ್ತನಿಂಚೆ ಮಾತಾ ಸಾಮ್ಯ ಅಂದ ಮಾಲಕರಿಗೆ ಯಾನ ಅಭಿನಂದನೆ ಸೊಂದ ಒಂದುಳ್ಳಿ ದಾಯಪಂಡ ಯಾನಕ್ಲೆಗೆ ಮಸ್ತ್ ಸರ್ತಿ ಫೋನ್ ಮಲ್ತೆ ಕೆಲವರಿಗೆ ಕಿರಿಕಿರಿ ಆದಿಪ್ಪು ಆಂಡ ಎನ್ನ ಇಲ್ಲಾಡಗೋಸ್ಕರ ಯಾನು ಮಲ್ತಿಜಿ ಎನ್ನ ಕುಟುಂಬಕ್ಕೋಸ್ಕರ ಯಾನು ಮಲ್ತಿಜಿ ಎಂಕ್ಲ ಸಂಘಟನೆಗೋಸ್ಕರ ಯಾನು ನಿಕ್ಲಡ ಪಾತೆರದು ಮೋಕೆಡ್ಲೆ ಇದೆ ಯಾನು ಒಂಜಿ ಒಂಚೂರು ಬೊಡ್ಚನ್ನ ಪಾತೆರ್ಲು ಭಾರಿ ಬೇಜಾರ ಅಂಡು ಮನಸ್ಸಿಗೆ ನನ್ನ ದುಂಬುಗೆ ಅಂಚಿನೊಂಜಿ ಅವಕಾಶ ನಂಗೆ ಬರ್ರೆ ಬರಲಿ ದಯಪಂಡ ನಮ್ಮ ಲೆಪ್ಪುನಗ ಮಾತೇರ್ಲ ಬರೋಡು ದಯಪಂಡ ಇಂದು ಎನ್ನ ಜೋಕ್ಲೆಗೆ ದಾಲ ಮನ್ಪುಜಿನು ಎನ್ನ ಜೋಕ್ಲು ದಾಲ ಸಾಮ್ಯ ಅಂದಕ್ಕೆ ಬರ್ಪುಜಿ
ಎನ್ನ ಯುಗ ಇನ್ನಕ್ಕೆ ಅಂತ್ಯ ಆಪುಂಡು ಯಾನತ್ತ ಇತ್ತ ನಂಗೆ 48 ವರ್ಷ ಇನ್ನ ಪ್ರಾಯ ಉಂಡು ಇನ್ನೊಂಜಿ ಏತು ಬೆಂದು ನೋಡಿ 16 ವರ್ಷ ಯಾನು ಬೆನ್ನುವೆ ನೆಟ್ಟು 10 ವರ್ಷ 16 ವರ್ಷ ಬೆನ್ನುವೆ ಐದು ಬುಕ್ಕ ಯಾನು ಈ ಸಾಮಿ ಅಂದ ದೂರ ಆಪೆ ಸತ್ಯವಾದ ಪನ್ಪೇನು ಇಂಕ ಭಾರಿ ಬೇಜಾರು ಉಂಡು ಯಾನು ಎಂಕೋಸ್ಕರ ಲೆಪ್ಪುಜಿ ಎಂಕ್ಲ ಸಂಘಟನೆಗೋಸ್ಕರ ಲೆಪ್ಪುಜಿ ಅಂಡ ಸಂಘಟನೆ ಇಪ್ಪಡು ಗಟ್ಟಿ ಆವಡು ದುಂಬು ಏರಾಂಡ ಪೀಳಿಗೆದಾಗ್ಲಿ ಶಾಮ್ಯಾನಾಗಿ ಬರ್ತನ ಸಂಘಟನೆ ಉಂಡು ಒಂದೊಂಜಿ ಪಾತ್ರ ಇಪ್ಪಡು ಅಪಗ ನಮ್ಮ ಪುದಾರ್ಲ ಬರು ಇಂದೊಂಜಿ ಶಾಶ್ವತವಾದ ಪನ್ನೊಂದುಲ್ಲೇನು ಪಾತೆರ ಬುಕ್ಕ ಇನಿ ಸನ್ಮಾನ ಮಲ್ತನಂಚಿನ ಎನ್ನ ಮೆಗ್ಗಿ ಅಂತ ಪನ್ಪೇನು ನಮ್ಮ ಅರುಣ್ ಉಳ್ಳಾಲ್ ಆರು ಎನ್ನ ಬಗ್ಗೆ ಆರು ಪಂಡೇರಿ ಯಾನೊಂಜಿ ಆರ್ನ ಕುಟುಂಬ ಸದಸ್ಯನ್ ಎಂಚೆ ಪಂಡೇರಿ ಪಂಡ ಯಾನು ಅಕ್ಕಲ್ನ ಮಾತಾ ಕಾರ್ಯಕ್ರಮಗ್ ಯಾನೊಂಜಿ ಮುಸ್ಲಿಮ್ಸ್ ಆದಲ್ಲ ಏನನ್ನು ಅಕ್ಕಲ್ ನೆತ್ತದು ಎಂಕೊಂಜಿ ಎಡ್ಡೆ ಬೇಲೆ ಕೊಡ್ತೇರು ಮಸ್ತ್ ವರ್ಷದ ನಿಂಚಿ ಯಾನು ಬೇಲೆ ವಿಶ್ವಾಸದ ಮಲ್ತೆ ಆ ವಿಶ್ವಾಸನ ಯಾವ ಹೊರಿಪಾದ ಆ ವಿಶ್ವಾಸದ ಪಾತ್ರ ಪಂಡೇರಿ ಎನ್ನ ಕುಟುಂಬ ಸದಸ್ಯ ಅಂದು ಪಂತೇರಿ ಅವೇ ಲೆಕ್ಕ ಈ ಎದುರುಡುಕುಲ್ನ ಪ್ರತಿ ವರಿಯಲ್ಲ ಒವೇ ನಿಕ್ಲ ಕಾರ್ಯಕ್ರಮಗಳೆತ್ತಂದ ಎಂಕ್ಲು ವಿಶ್ವಾಸನ ದುಂಬದ ತೊನೋಡು ಕಾಸನ್ನು ಬುಕ್ಕದ ತೊನೋಡು ಬುಕ್ಕ ಅಂಕಲ್ ಏಪಲ ಕಾಸು ಕೊರ್ಪನಕ್ಲು ಪಿರಾನಿ ಆರೊಂಜಿ ಪಾತ್ರ ಪಂಡೇರಿ ಸಾಮ್ಯ ಅಂದಕ್ಲು ಸುರುಕು ಬರ್ಪೇರು ಲಾಸ್ಟ್ಗೆ ಹೋಗ್ಪೇರು ಅಂದು ಆ್ಯಂಡ್ ಲಾಸ್ಟ್ಗೆ ಹೋಗ್ಪಡಕ್ಲೆ ಕೊರೋನಾಗ ಭಾರಿ ಭಂಗ ಹಾಕೊಂಡು ಕಾಸ್ತದ ಅಡಚಣೆ ಇಪ್ಪುಂಡು ಕಾಸು ಕೊರ್ಪುಜೇರು ಆ್ಯಂಡ್ ಇನ್ನು ನಮ್ಮ ತಾಳ್ಮೇಡು ದತ್ತೊಂದು ದುಂಬುಗೂ ಅಕ್ಲೆ ಕಾಸು ಬತ್ತ ಟೈಮ್ ಇಡಂಗ್ಲ ಕಾಸು ದತ್ತನುವ ಖಂಡಿತವಾದಲ್ಲ ಈ ಬತ್ತನ ಮಾತಾ ಬಿನ್ನರಿಗೆ ಯಾನು ಅಕ್ಲೆಗೆ ಉಡಲ್ ದಿಂಜಿನ ಅಭಿನಂದನೆ ಸಲ್ಲಿಸ ಅಂದೊಂದು ದಾಪಂಡ ಎಂಕ್ಲ ಒಂಜಿ ಲೆಪ್ಪುಗೂ ಎನ್ನ ದಯಾನಂದ ಪಿಲಿಕೂರು ಒಂಜಿ ಕಲಾವಿದ ಆರು ಎನ್ನೊಂಜಿ ಆತ್ಮೀಯ ಫ್ರೆಂಡ್ ಎಂಕ್ಲು ಓಲ್ ತಿಕ್ಕಲ ಏನಾದ್ರು ಕುಶಾಲ್ ಪಾತೆರು ಭಾರಿ ಖುಷಿ ಹಾಕೊಂಡು ಆರು ಲೆತ್ತೇರು ಆರು ಎಂಕ್ಲ ಕಾರ್ಯಕ್ರಮ ಬರ್ತಾರೆ ಆರಿಗೆ ಅಭಿನಂದನೆ ಸಲ್ಲ ಒಂದು ಉಕ್ಕ ನಮ್ಮ ಜಿಲ್ಲಾಧ್ಯಕ್ಷರು ದೂರದ ಜಿಲ್ಲಾಧ್ಯಕ್ಷರು ಒಂಜಿ 10 ಕಿಲೋಮೀಟರ್ ಮುಟ್ಟ ಉಂಡು 1 ಗಂಟೆ ಆರಿಗೆ ರನ್ನಿಂಗ್ ಪೋಡ್ ಕಾರ್ಡ್ ರಾತ್ರಿ ಮಾತಾ ಪೊರ್ತುಡು ಬತ್ತದಾರು ಒಂದು ಎಂಕ್ಲಾಡೊಟ್ಟಿಗೆ ಒಂಜಿ ಸಭೆಗೆ ಬತ್ತದು ಆರಿಗೆ ಸಭಕ್ಕೆ ಪಾಲ್ಗೊಳ್ಳಿ ಮಲ್ತನ ಆರಿಗೆ ನಾನು ಸೊಲುಮೆ ಸಲ್ಲ ಒಂದು ಬುಕ್ಕ ನಮ್ಮ ಕ್ಲೇವರ್ ಡಿಸೋಜ ಆರು ಒಂಜಿ ಈ ಕಾರ್ಯಕ್ರಮಕ್ಕೆ ಒಂಜಿ 15 ಸರ್ತಿ ಫೋನ್ ಮಲ್ತೀರಿ ರಾತ್ರಿ ಪಗೇಲಿ ದಾನ ಅಂಡು ಎಂಚಿನ ಅಂಡು ಎಕಾಡು ಮಧ್ಯಾಹ್ನ ಬತ್ತೀರಿ ಯಾನ್ ಅಂದಾಜಿ ಮಲ್ತಿ ಇಂಬೇರೆ ದಾಲ ಬೇಲೆ ಇಜ್ಜ ಅಂತ ಉನಗ ಅಂಚತ್ತು ನೆತ್ತ ಆರ್ನೊಂದು ಜವಾಬ್ದಾರಿ ಉಂಡು ಆ ಜವಾಬ್ದಾರಿ ನೆಟ್ಟು ಆರು ಬತ್ತದು ಏನನ್ನು ಕೇಂದ್ರಿ ಎಕಾಡ್ಲು ಎತ್ತೇರಿ ಯಾನ್ಲ ಬತ್ತೆ ಬೊಕ್ಕ ನಿಶೀಶ್ ಸಾರ್ಲಿ ಇತ್ತೇರಿ ಅಂಚ ಆರ್ಲ ಬತ್ತೇರಿ ಆರೆಗ್ಲೇ ಅಭಿನಂದನೆ ಸಲ್ಸ ಒಂದು ಜಾಕೆ ಬಂಡ ಆರು ಬಾರಿ ಎಂಕ್ಲು ಮೋಕ್ಯದ ಅಧ್ಯಕ್ಷರು ನಾನು ಪನೊಂದುಲ್ಲೆ ಬೊಕ್ಕ ನಿಕಟಪೂರ್ವ ಅಧ್ಯಕ್ಷರು ಉಳ್ಳೇರು ಉಮನಾಥ್ ಅವ್ರು ಆರ್ಲ ಉಳ್ಳೇರು ಆರು ಇದನ್ನ ವೇದಿಕೆ ಬತ್ತು ಪಾತ್ರ ಜನ ಆರ್ಲ ಅಂತ ಪಾತೇರು ಬೇರೆ ಆರು ದನ ಪಾತೇರು ಆರಿಗೆ ಇನ್ನು ಮನಸ್ಸಿದೆ ದಾನ ನಮ್ಮ ಉಳ್ಳಾಲ ಇತ್ತು ಜನ ತೂನಗರ ಪೋಡಿಗೆ ಅನ್ನದಾನ ನನ್ನ ಪಾತ್ರ ಹೆಚ್ಚು ಕಮ್ಮಿ ಹಾಕೊಂಡು ಒಂದು ದಾಲ ಅಂಚೆ ದಾಲಜಿ ಸರ್ ಎಂಕ್ಲು ಬಾರ ಸೌಮ್ಯದಕ್ಲು ಸರ್ ಸಾಮ್ಯ ಅಂದಕ್ಲು ಬರ ಬುಕ್ಕ ಎಂಕ್ಲ ಜಿಲ್ಲದ ಅಧ್ಯಕ್ಷರು ಜಿಲ್ಲದ ಕಾರ್ಯದರ್ಶಿ ಉಳ್ಳೇರು SDK ದಾರು ಆರ್ಲ ಬೆದರದ್ದು ಬೈದೇರು ಆರೆಗ್ಲ ಯಾನು ಅಭಿನಂದನೆ ಸಲ್ಸ ಒಂದೊಳ್ಳೆ ಕೈ ಮುಗಿತು ದಾಯಬಂಡ ಎಂಕ್ಲ ಉಳ್ಳಾಲಾಗ ಬೈದೇರಾರು ಈ ಉಳ್ಳಾಲಾಗ ಬತ್ತನ ಮಾತಾ ಎಂಕ್ಲ ವೇದಿಕೆ ಇಪ್ಪಡ ಮಾತಾಗ್ಲ ನಮ್ಮ ಭಾಸ್ಕರ ಗಟ್ಟಿ ಉಳ್ಳೇರು ನಮ್ಮ ಆ ರಾತ್ರ ಬಗೆಯಲ್ಲಿ ಈ ಒಂದು ಕಾರ್ಯಕ್ರಮಗೋಸ್ಕರ ಆರು ಬೆಂದೇರು ರಾತ್ರ ಬಗೆಯಲ್ಲಿ ಎಂಕ್ ಫೋನ್ ಮಲ್ಪಣ್ಣ ಆಯಗೆ ಫೋನ್ ಮಲ್ಪಣ್ಣ ಇಂಬೆ ಫೋನ್ ಮಲ್ಪಣ್ಣ ಏನು ಬೋರ್ಡ್ ಪಾಡ್ಯ ಫ್ಲೆಕ್ಸ್ ಪಾಡ್ಯ ಒಂಜಿ ಪಂಡ ಒಂಜಿ ಆರ್ನ ಒಂಜಿ ಜವಾಬ್ದಾರಿ ಇಪ್ಪುಂಡು ಆರು ಮಲ್ತೊಂದು ಇತ್ತೇರು ಆರೆಗ್ಲ ಏನು ಅಭಿನಂದನೆ ಸಲ್ಸ ಒಂದು ಒಳ್ಳೆ ಧನ್ಯವಾದ ಸರ್ ಈರ್ಲ ಎಂಕ್ಲಗೆ ಒಂಜಿ ಎಡ್ಡ ಕಾರ್ಯಕ್ರಮಕ್ಕೆ ಒಂಜಿ ಅವಕಾಶ ಮಲ್ತು ಕೊಡ್ತಾರೆ ಮುಖಂಚಿನ ವಿಷಯ ಪಂಡ ಎಂಕ್ಲಿಗೆ ಒಂಜಿ ಈ ಸಮಾಜ ಈ ಗಟ್ಟಿ ಸಮಾಜದಕ್ಲೆ ಎಂಕ್ಲಿಗೆ ಈ ಹಾಲ್ ಕೊಡ್ತೇವೆ ಎಲ್ಲಿಯ ಬಾಡಿಗೆ ಕೊಡ್ತಾರೆ ಇಂದು ಒಂಜಿ ಕಜಾವ್ ವಾಡಿಪಣ ಒಂಜಿ ಕಾಸದ ಒಂಜಿ ಲೆವೆಲ್ಡ್ ಪನೊಳ್ಳಿ ಒಂಜಿ ಕ್ಲೀನ್ ಮಲ್ಪನಾಗ ಆತು ಕಾಸು ಖರ್ಚು ಹಾಕೊಂಡು ಅಂಕ್ಲಿ ಎಂಕ್ಲಿ ಎಲ್ಲೇ ಕಾಸು ಎಂಕ್ಲಿಗೆ ಹಾಲ್ ಕೊಡ್ತಾರೆ ಆ ಹಾಲ್ ಕೊರ್ನ ಆ ಹಾಲ್ ಹಿಡಿತನ ಅಂಚಿನ ಎಂಕ್ಲ ಮ್ಯಾನೇಜರ್ಗೆ ಯಾನು ಅಭಿನಂದನೆ ಸಲ್ಸ ಒಂದುಲ್ಲೆ ಬುಕ್ಕ ಎಂಕ್ಲಗಿನಿ ಒಂಜಿ ಆರ್ಕೆಸ್ಟ್ರಾದ ಒಂಜಿ ಕಾರ್ಯಕ್ರಮ ಮಲ್ತನಂಚಿನ ದುಂಬು ಕುಡ್ಲಗ್ಲಾರು MS ಗ್ರೌಂಡ್ಗಳ ಬತ್ತಿತ್ತೇರಿ ಆರು ರೆಡ್ ವಾಯ್ಸ್ ದೆಪ್ಪೇರಿ ಜೆಂಟ್ಸ್ ಆ್ಯಂಡ್ ಲೇಡೀಸ್ ಆರಿಗೆ ಮಸ್ತ್ ಅಭಿನಂದನೆ ಸಲ್ಸ ಒಂದುಲ್ಲೆ ಲೇಡೀಸ್ ಪನ್ನಾಗ ಎಂಕ್ಲೆ ತುರ್ಗು ತೂಪ ಏರು ಲೇಡೀಸ್ ಜೆಂಟ್ಸ್ ಅಂದು ಪದ್ಯ ಅನ್ಪಣ ಆ ಒಂಜಿ ನಮ್ಮ ಡಾರು ಆರಿಗೆ ವೇದಿಕೆ ಬತ್ತು ಒಂಜಿ ಕಾಣಿಕೆ ದತ್ತೊಂಡು ಪಂಡ ಕೇರೊಂದುಲ್ಲೆ ನಮ್ಮ ಜಿಲ್ಲಾಧ್ಯಕ್ಷರು ಆರಿಗೆ ಒಂಜಿ ಕಾಣಿಕೆ ಕೊರೋಡು ಆರೆಗ್ಲ ಒಂಜಿ ಅಭಿನಂದನೆ ಸಲ್ಸ ಒಂದುಲ್ಲೆ ನಮ್ಮ ಮುಲ್ಪ ಹೊಸ ಕುರುಳದಾರ ನಮ್ಮ ಆಸೀಪು ನಮ್ಮ ಆರೆಗ್ಲ ಒಂಜಿ ವೇದಿಕೆ ಬತ್ತದ ಆರ್ಲ ಒಂಜಿ ನಮ್ಮನ್ನು ಕಾಣಿಕೆ ದತ್ತ ನೋಡು ಆರು ಎಂಚಿನ ನಮ್ಮ ಪಾತೆರ್ಲ ಅಂಚಿನ ನಮ್ಮ TV ತೋಜ್ಪಾವೇರು ಅಂಚು ಒಂಜಿ ಕೈಚಲ ಕಿತ್ತನಾರನ್ನು ಪನ್ಪ್ಯಾನು ನಮ್ಮ ಪಾತೆರ್ ಲೆಕ್ಕನೇ ಆರ್ನ TV ಇಡ್ಲ ಬರ್ಪುಂಡು ನಮ್ಮ ಉಂಟು ಲೆಕ್ಕನೇ ಫೋಟೋ ಬರ್ಪುಂಡು ಆರ್ನ ಆರೆಗ್ಲ ಒಂಜಿ ಕಾಣಿಕೆ ಕೊರೋಡು ಬುಕ್ಕ ನಮ್ಮ ಈ ಯಾನ್ ಪಾತ್ರ ದಿಪ್ಪನ ಒಂಜಿ ಪಾತ್ರ ನಿಕ್ಕಲ ಕೇಳ್ಪವನಂಚಿನ ಸೌಂಡ್ ದಾರುಲೇರು ಆರೆಗ್ಲ ಒಂಜಿ ಅಭಿನಂದನೆ ಸಲ್ಸ ಒಂದಿಲ್ಲ ಆರ್ಲ ವೇದಿಕೆ ಬತ್ತದು ನಮ್ಮ ಒಂಜಿ ಕಾಣಿಕೆ ಅಂತ ನೋಡು
ಈರೆಗೆಲ್ಲ ಒಂಜಿ ಅಭಿನಂದನೆ ಸಲ್ಸ ಒಂದುಲ್ಲ ಒರಿಯುನ್ನ ಕಡೆಗೆ ಒರಿಯುನ್ನ ಒಂಜಿಯೇ ಪಂಡಂಚಿನ ಪಂಡ ನಮ್ಮ ಕೊರ್ತುನಂಚಿನ ವನಸದ ಈ ಉರಿಂಜಿ ಋಣ ಮಾತ್ರ ನಮಕ್ ಒರಿಯುಂಡು ಬಾಕಿದನ್ನು ಬೂರ ನಂಕ್ಲು ಬುಡುದು ಪೋಪ ಈ ಪ್ರಪಂಚ ಬುಡುದು ಪೋನಾಗ ನಮ್ಮ ಮಾತೆಲ್ಲ ಬುಡುದು ಪೋಪ ಎಂಕ್ ಬಸ್ತ್ ಒಂಜಿ ಪಾತೆರ ಒಂಜಿ ಅವಕಾಶ ಕೊಡ್ತುನಂಚಿನ ಯಾನ್ ಪಾತೆರ ಕಲ್ತುನಂಚಿನ ಒಂಜಿ ಸಂಸ್ಥೆ ಅಂಚಿನ ಪಂಡ ಎಂಕ್ಲ ಸಾಮ್ಯಾಂದ ಯೂನಿಯನ್ ಮಾಲಕರ ಸಂಘಟ ಮಾತ್ರ ಏನು ಪಾತೆರದ ಕಲ್ತೆಯನು ಇದನ್ನ ಎಂಕ್ ಈ ಸ್ಟೇಜಿಗೆ ಬೋದು ಪಾತೆರ ಎಂಕ್ ಭಾರಿ ಬೇಜಾರ ಹೊಂದಿತ್ತು ಪೋಡಿಗೆ ಹೊಂದಿತ್ತು ಉಲಾಯಿ ಚಲೀಲಕ್ಕೆ ಹೊಂದಿತ್ತು ಇದು ಇಂಚಿನ ಪಂಡ ಪೂರ ಎಣ್ಣೆ ಮೆಗ್ಗೆ ಪಲ ಎಣ್ಣಕ್ಲು ದಾಲ ಹೆಚ್ಚು ಕಮ್ಮಿ ಅಂಡ ದಾಲ ಮಲೆ ಪೂಜೆ ಹಾಕಲು ಹೆಂಗೆ ಗೊತ್ತುಂಡು ಓನ್ಲೈನ್ ಬುಡ್ದುಡ್ಲ ಪಾಡ್ಯಾರು ಗೊತ್ತಂದ್ರೆ ನಮ್ಮ ಏಪಲ ಟೆನ್ಷನ್ ಡಿಪ್ಪುಣಕ್ಲು ಪನೀತು ತೆಲಿಪರ್ಲ ಕಲ್ಪೋಡು ಯಾನು ಏನನ್ನು ಮಸ್ತ್ ಜನ ಎನ್ನ ಫ್ರೆಂಡ್ಸ್ ದಕ್ಲು ಎತ್ತಂ ಪೋಯ್ಪೇರು ಈ ಟೂರಿಗೆ ಬಂದಾಗ ಈ ಬರೋಡು ಉಂಡು ಅಂಡ ಯಾನು ಸ್ಟಾರ್ಟಿಂಗ್ ಹಿಡ್ದು ಎಂಡು ಮುಟ್ಟ ತೆಲಿಪವಣ ಎಂದಲ್ಲ ಆಸೆ ಕಲಾವಾದತ್ತು ಎನ್ನ ಉಲಾಯಿಡಿ ಇತ್ತನೇ ನಾನು ಪಿದಾಯಿ ಪಾಡ್ನಾಗ ಜನಕ್ಕಳು ತೆಲಿಪುಣ ಇನ್ನು ನಮ್ಮ ಪೂರ ಇಂಚಿನ ಪೂರ ನಮ್ಮ ಜೀವನೋಡು ಆಯುಷ್ ನಂಗೆ ದೇವರು ಹೆಚ್ಚಿಗೆ ಮಲ್ತು ಕೊರುವೇರು ಅಂಚೆ ತೆಲ್ತೊಂದು ಬಿಡ್ತಾನ ಏಪಲ ನಮ್ಮ ಗುಮ್ಮೆದ ಲೆಕ್ಕನ ಕುಲ್ಯರ ಬಲ್ಲಿ ಅಂಗಡಿ ಲಾವಡು ಓಲ್ ಲಾವಡು ಪರ್ಸನಲ್ ಲಾವಡು ಗುಮ್ಮೆದ ಲೆಕ್ಕನ ಕುಲ್ಯರ ಬಲ್ಲಿ ಎಂಕ ಪಾತೆರ್ನ ಅವಕಾಶ ಕೊರ್ನಂಚಿನ ಎಂಕ್ಲ ಮಾಲಕರ ಸಂಘಟನದ ಪ್ರತಿಯೊಂದು ಮೆಂಬರ್ಗೆ ನಾನು ಸೊಲಿಮೆ ಸಂದ ಒಂದುಲ್ಲೆ ನಮಸ್ತೆ ನನ್ನವರ ಅಡಿಕಲು ಪೂರ ಈ ಒಂಜಿನ ಕಾರ್ಯಕ್ರಮಕ್ಕೆ ಬತ್ತದ ಭಾಗವಹಿಸೋಡ್ಕೊಂಡು ಕೇಳೊಂದುಲ್ಲೆ ಇನ್ನು ಒಣಸು ಪಾಡ್ ನಂಗೆ ಭಾಸ್ಕರ ಅನ್ನುಲ್ಲೆತ್ತ ನಮ್ಮ ಅಡಿಗೆದ ಕ್ಯಾಟ್ರಿಂಗ್ದ ಮಾಲಕರು ಆದರೆ ನಾನು ಬುಡ್ದು ಪೋಯೆ ಮರತುರೋಡ್ಚಿ ಕ್ಷಮಿಸಿ ಸರ್ ಯಾಕೆಂತ ಹೇಳಿದ್ರೆ ಸ್ವಲ್ಪ ಮರ್ತೋಯ್ತು ನಿಮ್ಮ ಮಾತಾಡುವಾಗ ನಿಮ್ಮ ಹೇಳಲಿಕ್ಕೆ ಮರ್ತೋಯ್ತು ಕ್ಷಮಿಸಿಬಿಡಿ ಸರ್ ನಿಮಗೂ ಕೂಡ ನಾನು ಇವ್ರ ಪೂರ್ಯಾಕ ಧನ್ಯವಾದವನ್ನು ಹೇಳ್ತಾ ಇದ್ದೇನೆ.